ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತ ಎಸಲ್ ಪದ್ರಾಡೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್. ಈ ಲೇಸ್ಗೆ ಬಲದಿಂಜಾದರೆ ಸಂತೋಷ್ ರೈಸ್ ಮಿಲ್ಸ್ ರವರ ಡಬಲ್ ಸ್ಟಾರ್ ಹಾಗೂ ಸಂತೋಷ್ ಕುಚ್ಚಲಕ್ಕಿ ಮತ್ತು ಅವಲಕ್ಕಿ. ಸಿಟಾಡೆಲ್ ಡೆವಲಪರ್ಸ್, ಸೈಕಲ್ ಪ್ಯೂರ್ ಅಗರಬತ್ತಿ, V2 ರಿಯಾಲ್ಟಿ ಒತ್ತು ಸಾಕಾರ. ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲೆ ತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ ಬಲೆ ತಲಿ ಪಾಲೆ ಬಂಜಾರ ತಲಿಪುಲೆ. ತುಳು ಅಪ್ಪೆ ಮಟ್ಟೆಲ್ದ ಆಚಾರ ವಿಚಾರ ಸಂಪ್ರದಾಯ ಪದ್ಧತಿಲೇನು ಪುರ ಲೋಕದ ಮಟ್ಟೆಲ್ ಗೆತ್ತ ಒಂದು ನಂಚಿತಿನ ಕರಾವಳಿ ಕರ್ನಾಟಕದ ನಾಡಿಮಿಟಿತ ನಮ್ಮ ಟಿವಿ ಅರ್ಪಣೆ ನಂಚಿತಿನ ಬಲೆ ತೆಲಿಪಾಲೆ ಎಸಲ್ ಪದ್ರಡೆತ್ತ ಈ ಸಂಚಿಗೆ ನಿಕಲಿನ ಮಾತಿರಲು ಮೋಕೆ ಹಿಡಿದುಕೊಂಡೊಂದಿಲ್ಲ. ಈ ಒಂಜಿ ಮಲ್ಲ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರವನ್ನು ಕೊಡ್ತೀನಿ ರೋಹನ್ ಕಾರ್ಪೊರೇಷನ್ ಅಂಚದ್ರ ನೆತ್ತ ತರೆ ಬರವೆ. ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತ ಎಸಲ್ ಪದ್ರಾಡು ಬಲದಿಂಜಾದಿರು ಸಿಟಾಡೆಲ್ ಡೆವಲಪರ್ಸ್, ಸೈಕಲ್ ಪ್ಯೂರ್ ಅಗರಬತ್ತಿ ಅಂಚನೆ ಸಂತೋಷ್ ಡಬಲ್ ಸ್ಟಾರ್ ಕುಚ್ಚಲಕ್ಕಿ ಅಂಚನೆ ಅವಲಕ್ಕಿ ಮರ್ಗಿಲ್ದ ಸಹಕಾರ ಒಂಜಾತ್ ಜನ ತಂಡು ನಾನಾ ಮಸೈಲ ಅಂಜನೆ ಅಸ್ತ್ರ ಗ್ರೂಪ್ ಐತ ಒಟ್ಟುಗು BA ಪ್ಲೈವುಡ್ ಮಕ್ಕಳ ಮಾತ ಸಹಕಾರ ನೆನಬರಿಕೆ ಮಲ್ತೊಂದು ಇನಿತ್ತ ಈ ಒಂಜಿ ಪಂತನು ಸುರುಮಲ್ಪ ಚಿತ್ತನ ಪೊರ್ತುಗಳಿಗೆ ಬಂಧಲೆ ಒಂಜಿ ಪಂಥ ಅಂದು ಬಂದಾಗ ಕಲಾವಿದರ್ನ ಕಲಾ ಚಾತುರ್ಪು ಮುಲ್ಪ ಈ ವೇದಿಕೆಯನ್ನು ಮೂಡ್ದು ಬರ್ನ ಚಿತ್ತನ ಪೊರ್ತುಡು ಐತ ಸರಿ ತಪ್ಪುದಾದ ದುನ್ನ ಬನ್ನದಾದ ಇಚಾರುಲುದಾದ ಒಂದೇನು ಪೂರ ತುಲಿತದು ಸಾರದು ಪೆಜಿದು ತೀರ್ಪು ಕೊಟ್ಟಿನ ಚಿತ್ತಿನ ಒಂಜಿ ಜಬದಾರಿಕೆ ಬಾರಿ ಮಲ್ಲ. ಆ ಜಬದಾರಿಕದ ಪೀಠೋಡು ಇನಿ ವಿಶೇಷವಾದ 4 ಜನ ಮೂರ್ತಾತೆರು ಒಂಜಿ ನಮ್ಮ ತುಳು ರಂಗಭೂಮಿ ತೂಯಿನ ಚಿತ್ತಿನ ಒಂದು ಶ್ರೇಷ್ಠ ಸಾಧಕ ನಿರ್ದೇಶಕರು ಒಂಜಿ ರೆಡ್ಡ ಕಲೆ ಅತ್ತು ಬೇತೆ ಬೇತೆ ಕಲೆ ಅರಿಗೆ ಒಲಿದು ಬೈದಣಿ ಕಲೆ ಮಾತಾಡಗಳ ಗೊತ್ತುಂಡು. ವಿಶೇಷವಾದ ತೆಲಿಕೆದ ಕಲಕ್ ಮಲ್ಲ ಒಂಜಿ ಪುದರ್ ಕಂದಿನ ಚಿತ್ತಿನ ತೆಲಿಕೆದ ಬೊಳ್ಳಿ ತೆಲಿಕೆದ ಬರ್ಸನೆ ದೊರ್ಪ ಒಂದು ಚಿತ್ತಿನ ಲಯನ್ ಡಾಕ್ಟರ್ ದೇವದಾಸ್ ಕಾಪಿಕಾಟನ ಮೊಟ್ಟುಗೊಲ್ಲೇರು ಅರೆ ನಿಕಲ ಮಾತೇನ ಪರವಾದ ಮೋಕೆ ಹಿಡಿದುಕೊಂಡೊಂದಲ್ಲೇ ಅಂಚನೆ ಗುರುವಣ್ಣೆ ಪಂಡ ನಮ್ಮ ತುಳು ರಂಗಭೂಮಿದ ಪೆರ್ಮೆ ಇಡೀ ವಿಶ್ವಡು ತುಳುವ ನಾಡಿದ ಪೆರ್ಮೆ ಹೆಚ್ಚಲ್ ಮೇಲೆ ಮಿಂಚ ಒಂದು ಪುನಃ ಚಿತ್ತಿನ ಗುರುಕಿರಣ್ರು ಏನು ನೆಡ್ದುಂಬಲ ಪಂತೆ ಕರಿನಂಜು 30 ವರ್ಷೋಡು ಪಂಡ ಸಾರತ್ತ ವರ್ಮನುತ್ತ ಸೊನ್ಪ ತನಾಲಿಡ್ದು ಈತ ನೆಟ್ಟ ಕನ್ನಡ ಸಿನಿಮಾ ಲೋಕದ ಆ ಒಂಜಿ ಹಿನ್ನೆಲೆ ಸಂಗೀತ ಕ್ಷೇತ್ರಗೂ ಹೊಸತಂಜಿ ದಿಕ್ಕು ದೇಶನ ಕೊಡ್ತಿನ ದೇಖಿನ ಕೊಡ್ತಿನ ಚಿತ್ತಿನ ಸ್ವರ ಮಾಂತ್ರಿಕೆ ಗುರುಕಿರಣ್ರು ನಮ್ಮೊಟ್ಟುಗಲೇರು ಅರೆ ನಿಕಲ ಮಾತೇರ ಪರವಾದ ಮೋಕೆಡ್ದು ಓಡಾಡು ಇದಕ್ಕೊಂದೊಂದಲ್ಲೇ ಅಂಚನೆ ನಮ್ಮ ಮುಂಬೈ ಬಂಡ್ ಸಂಘ ಅವೇತೋ ವಿಶೇಷವಾದ ಲೇಸು ಕಟ್ಟೆಯನ್ನು ಮಲ್ತದು ಪುಗಾರ್ತಿ ಅಂದೊಂದಿನ ಅಂಚಿತಿನ ಲಕ್ಷ ಸದಸ್ಯರು ಅಂಚಿತಿನ ಒಂಜಿ ಸಂಸ್ಥೆ ಅಂಚಿತಿನ ಪ್ರತಿಷ್ಠಿತವಾದ ಚಿತ್ತಿನ ಮುಂಬೈ ಬಂಟರ ಸಂಘದ ಗುರುಕಾರ್ಮಿನ ವಹಿಸೊಂದು ಪುನಃ ಅಂಚಿತಿನ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಬರೀ ನಿರ್ದೇಶಕರಾದ ಪುನಃ ಚಿತ್ತಿನ ಪ್ರವೀಣ್ ಭೋಜ್ ನಮ್ಮೊಟ್ಟುಗೊಲ್ಲರು ಅರೆಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆದ ಊಡಾಳಿ ಅದಕ್ಕೊಂದೊಂದಲ್ಲ ನನ್ನ ಈ ಒಂಜಿ ನಮ್ಮ ಟಿವಿನ ಕಟ್ಟಿದು ನಮ್ಮ ತುಳು ನೆಲತ ಭಾಷೆ ಬದುಕನ್ನು ಇಡೀ ಲೋಕಕ್ಕೂ ತೆರಿಪ ಒಂದು ಪುನಃ ಈ ನೆಲತ ಕಲಾವಿದರಿಗೆ ಮಲ್ಲ ಒಂಜಿ ಅಂಗನನ್ನು ಒದಗಾದು ಕೊಪ್ಪಿನ ಚಿತ್ತಿನ ಐತ ಒಟ್ಟುಗು ಅಕಲ ಕಲಾ ಚಾತುರ್ಪುಗು ಬೋಲ್ಪು ಕೊರ್ಪಿನ ಚಿತ್ತಿನ ಕೆಲಸ ಮಲ್ತೊಂದು ಪುನಃ ಚಿತ್ತಿನ ನಮ್ಮ ಟಿವಿದ ಗುರುಕಾರ್ಲ ಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ನಮ್ಮ ಒಟ್ಟುಗುಲರ್ ಅರೆಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆದ ಊಡಾಳ್ಡು ಎದುಕೊಂದೊಂದಲೆ ಅಕಲನ್ನು ಎದುಕೊಲ್ಲ ಕಾಂಡು ನಿಕಲೆಲ್ಲ ಮಾತೆರನ ಮೋಕೆದ ಊಡಾಳ್ಡು ಎದುಕೊಂದೊಂದಿತ್ತೆ ಕಲಕ್ ಜಪ್ಪರೆವಲೇರು ರಾಜಶ್ರೀ ಕುಡ್ಲ ಸಂಗತಿ ದಾದ ಅಂದ ಪಂಡ ಇನ್ನೊಂಜಿ ಬಾಲ್ಯ ಪುಟ್ಟಿನ ಬಕ್ಕ ಈಗ ಬೋಡಬಿನ ಚಿತ್ತನ ವಿದ್ಯೆ ಬುದ್ಧಿಯನ್ನು ಕೊರ್ಪಿನವು ನಮ್ಮ ಆ ಬಾಲ್ಯದ ಅಪ್ಪೆಮ್ಮನ ಸುರುತ ಜಬದಾರಿ ಅಂಚನೆ ಬಾಲೆನು ಸಾಲೆ ಸೇರವರ ಪೋಪಿನ ಚಿತ್ತಿನ ಪೊರ್ತುಡು ದಾದ ಮಾತ ಕುಸಾಲ್ ಬರ್ಪುಂಡು ಪನ್ಪಿನ ನಿಕಲ ತುಂಬ ತೆಕ್ಕಿಡಿದವರ ಬರಲ್ಲರು ಎದುಕೊಂಗ ರಾಜಶ್ರೀ ಕುಡ್ಲ. Time to party. Everybody listen to samba bamba rumba tumba tumba. Everybody grooving, shaking, moving, becoming naughty. ಮುಂದೆ ತಿರ್ತು ಪಾಡ್ಲಿ ಸ್ಟ್ಯಾಂಡರ್ಡ್ ಪುಡ ಮೇಂಟೈನ್ ಮಲ್ಪೊಡು ಏನಂತುಲೆ ಏತು ಶೋಕ್ ಸ್ಟ್ಯಾಂಡರ್ಡ್ ಮೇಂಟೈನ್ ಮಂತೊಂದು ಇಂದಿ ನಮ್ ಏತು ಮಲ್ಲ ಸ್ಕೂಲ್ ಉಂಡತೆ ಮುಲ್ಪ ನಮ್ಮ ಇಲ್ಲದ ಬದಿತ ಶಿವಾನಿ ಅಕ್ಕಮಿನಿ ತುಯೇರ್ಡ ಆರ್ ನಂಜಡಿ ಸೈವೇರು ಅವಳ ಬದಿತಿಲ್ಲದ ಕೂಡ ಸುಶೀಲಾ ಕೊಲ್ಲರತೆ ಆರ್ ನಂಜಡಿ ಕೊದ್ದೆಂದಿಪ್ಪರತೆ ಸ್ಟ್ಯಾಂಡರ್ಡ್ ಬರ ಸಾಹಿತ್ಯ
अरे केंद्र जान नमस्ते नमस्ते सर सर नमस्ते सर ಕೇಂದ್ರಿ ಅರಬೈದ ದೀಪನಿ ಒಂಜಿ ಪ್ರಿನ್ಸಿಪಾಲ್ ನಂಜಿ ರೂಮ್ ಆತ ಯಾಪಲ ಅರಬೈದಿಯರ ಬಲ್ಲಿ ಸಾರಿ ಅವಳು ಬೋರ್ಡ್ ದೊಡ್ಡ ಸೈಲೆನ್ಸರ್ ಅಂದು ಅವ್ ಸೈಲೆನ್ಸರ್ ಅತ್ತಿ ಅವ್ ಸೈಲೆನ್ಸ್ ಗೊತ್ತುಂಡು ಯಾನು ಸೈಲೆನ್ಸ್ ಮರ್ಯಾದೆ ಕೊಡ್ತು ಸೈಲೆನ್ಸರ್ ಅಂತ ಪಂಡಿನಿ ಹೆಚ್ಚಿನ ಅಂಶ ಪ್ರಿನ್ಸಿಪಾಲ್ ಅಂದ್ ಎಂಚ ಪ್ರಿನ್ಸಿಪಾಲ್ ಅಂದ ಇರಿ ಪ್ರಿನ್ಸಿಪಾಲ್ ಯಾಪಲ ಅವರೇನು ಇನ್ಸಲ್ಟ್ ಮನ್ಪರ ಬಲ್ಲಿ ಅವರೇ ಒಳ್ಳೆ ಬಂಡದು ಇನ್ಸಲ್ಟ್ ಮನ್ಪರ ಬಲ್ಲಿ ಯಾಪಲ ತಪ್ಪಾಣ ಪ್ರಿನ್ಸಿಪಾಲ್ ಹತ್ತು ಯಾನು ಮುಲ್ತ ಶಾಲೆದ ಬಸ್ತ ಡ್ರೈವರ್ ಏನು ಡ್ರೈವರ ಹಾ, ಹಾ. ಡ್ರೈವರ್ ಅತ್ತೆ ಬಂಡ ಇರು ದುಂಬುರು ದಿಂಚ ಮೂಲೆ ಎಪ್ಪುನು ಶಾಲೆ ಅಂದ್ ಯಾನು ಮೂಲೆ ಪುಟ್ಟದಿನಿ ಓಲ್ ಬಸ್ ಇಟ್ಟು ಬೊಕ ಅಂಚತ್ತು ದುಂಬುಡು ದಿಂಚಲ ಉಲ್ಲೆ ದುಂಬುರು ದಿಂಚ ಒಳ್ಳೆ ಬಾರಿ ಪುದರುಂಡು ಮೇಡಮ್ ಎಂಕ್ ಬಂಡ ಯಾನು ಡ್ರೈವರ್ ಬಂಡ ಆತು ಪುದರುಂಡು ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಮಟ್ಟದ ಇಂಕ ಒಂಜಿ ಪುದರುಂಡು ಪುದರುಂಡು. ದಾಯ ಪುದರ್ ಬತ್ತೀನಿ ಒಂಜಿ ಕ್ರಮ ಒಂಜಿ ಶಿಸ್ತು ಒಂಜಿ ನೀಟ್ ಯಾನು ಓಡೆ ಮುಟ್ಟ ಬಂಡ ಜೋಕುಲು ಏನಂತ ತೂದು ಬೋಡಿಯರು ಜೋಕುಲು ಏನು ತುದುಬು ಹಾ. ಪೋಡಿಡಿ ಸರ್ ಬಂಡ ಶಿಸ್ತುಂಡತ್ತೆ ಜೋಕುಲು ಪೋಡಿಡಿ ಇರಂದು ಐಕತ್ತು ಬೊಕ 2 ಸಲ ಗಾಡಿ ಪಲ್ಟಿ ಆತನು ಜೋಕುಲು ಹಾ? ಜೋಕುಲು ಜೋಕುಲು ಉಲ್ಲೆ ರವ್ ಬಂಡ ಯಾನು ದಂಡ ಯಾನು ಅಂಚ ಒಟ್ರಾಸ್ ಎನ್ನದಾಲ ತಪ್ಪಿಜ್ಜ ಇಟ್ಟು ಏನು ತಪ್ಪಿಜ್ಜಿ ಆಕ್ಸಿಡೆಂಟ್ ಆಂಡತ್ತ ಅವು ಎನ್ನ ಮಿಸ್ಟೇಕ್ ಅತ್ತು ಯಾನ್ ಎನ್ನಾತಿಗೆ ರಾಂಗ್ ಸೈಡ್ ಡೆಪ ಒಂದಿತ್ತೆ ಇರಿನಾತಿಗೆ ರಾಂಗ್ ಸೈಡ್ ಡೆಪ ಒಂದಿತ್ತೆ ಅವೇ ಮಿಸ್ಟೇಕ್ ಅತಿ ರಾಂಗ್ ಸೈಡ್ ಇರೋ ಮಿಸ್ಟೇಕ್ ಅತಿ ಅಂದು ರೋಡ್ ಗುಂಡಿತ್ತಿನ ಬಗ ದಾದ ಅನ್ಪುಣ್ಣೆ ಅಂಚ ರಾಂಗ್ ಸೈಡ್ ಡೆಪೋದು ಆಕ್ಸಿಡೆಂಟ್ ಆದು ಆಕ್ಸಿಡೆಂಟ್ ಆದು ತೂಪೆ ಜೋಕುಲು ಬೆಡ್ಡುಲ್ಲ ಎಲ್ಲ ಹಾಕುದ ಕರ್ಲ ಅಂತ ಕರ್ಲ ಒಂದಿಂಚಿ ಅವು ಬಂಡ ಯಾನು ಕೊನೋ ದೀತನಿ ಕರ್ಲ ಅಂತ ಲಾರಿಗೆ ಆಡಳಿತ ಮಂಡಳಿ ಇಂಕ ದಾಲ ಮಲ್ತಿಜ್ಜತ್ತ ದಾಲ ಮಲ್ದಿಜಿ ಬಂಡ ಕರ್ಲನ್ ಕಾಸ್ಟ್ಲಿ ಅತ್ತ ಅವು ಅಂಡತ್ತೆ ಕುಡಂಜಿ ಆಕ್ಸಿಡೆಂಟ್ ಆಡ್ ಮೇಡಮ್ ಕುಡಂಜಿ ಆಕ್ಸಿಡೆಂಟ್ ತೂಪೆ ಜೋಕುಲ್ ಲಕ್ಕದು ನಂದಿನಿ ತಕಲ ಲಸ್ಸಿ ಬರೋಂದಿಲ್ಲ ಗೊತ್ತಾಂಡಿ ಈರ ಗುದ್ದಿನಿ ಡೈರಿದ ಟ್ಯಾಂಕರ್ ಗತ್ತ ಅತ್ತ ಯಾನು ಕಾರ ಗುದ್ದಿನಿ ಕಾರಡು ಗುದ್ದಿನ ಲಸ್ಸಿ ಹೊಲ್ತಿ ನಂದಿನಿದ ಲಾರಿ ಎದುರುಡಿತೀನಿ ಜೋಕುಲು ರಟ್ಟದ ಆಮೇಲೆ ರಟ್ಟದಿನಿ ಒಂದು ಸರ್ ಒಂದು ಶಾಲೆ ಎಡ್ಡೆ ಉಂಡತೆ ಶಾಲೆ ಎಡ್ಡೆ ಉಂಡು ಯಾನು ಮೂಲೆ ಕಲ್ತದಿನಿ ಎಂಚ ಯಾನೇ ಮೂಲೆ ಕಲ್ತದಿನಿ ಈರ ಮೂಲ ಕಲ್ತೀನಿ ನಂಬಿಕೆ ಇಜ್ಜ ಇಜ್ಜಿ ಎನ್ನ ಮಿತ್ತ ನಂಬಿಕೆ ಇಜ್ಜ ಅವಳು ಸೆಕ್ಯೂರಿಟಿ ಇತ್ತ ಅಂದು ಅಯೆಲ್ಲ ಮೂಲೆ ಕಲ್ತದಿ ಬೊಕೋರಿ ಅವಳು ಕಜಾವ್ ಬೆಜ್ಜ ಒಂದಿತ್ತ ಅಂದು ಅಯೆಲ್ಲ ಮೂಲೆ ಕಲ್ತದಿ ಬೋಡಂಡ ಕೇರ್ಲೆ ಬೇಡ ಮೂಲ ಪೂರ ಬೇಳ ಮುನಕಲ್ ಪೂರ ಮೂಲೆ ಕಲ್ತೀನಿ ಮೂಲೆ ಕಲ್ತನಿ ಬಾರಿ ಫೇಮಸ್ ಶಾಲೆ ಅಂದ ಅಂದ ದಯಾನಂದ್ ಮೆಮೋರಿಯಲ್ ಸ್ಕೂಲ್ ಅಂತ ಕೇಂದಾರ ಯಾನ್ ಕೇಂದೆ ಕೇಂದಾರ ಕೇಂದೆ ಇರಾವಲಿ ಮಾರಿ ಯಾನೆ ಕೇಂದಿಚ್ಚಿ ಅಂಚ ಅಂಚ ದಾನೆ ಬತ್ತಾರ ಎಗ್ಲು ಅಡ್ಮಿಟ್ ಆರ್ ಬರ್ತೀನಿ ಸರ್ ಐಕ ಲೇಡಿಗೋಸ್ಕರ ಬೋರ್ಡ್ ಇಡ ಅವ್ ಅಡ್ಮಿಟ್ ಅತ್ತ ಹಾ. ಅವ್ ಅಡ್ಮಿಷನ್ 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 ಬರ್ತೀನಿ ಮಗಲ ಅತ್ ಸರ್ ಅಪ್ಪೆ ಏರ್ ನೀರ್ನ ಎನ್ನತ್ತಿ ಬಕ ಬಾಲದಪ್ಪಿ ಉಂದಿ ತೀರ್ನ ಬಡಿದ್ಯಾ ಅಂದ ಅಂದು ಇವ್ರು ಆವಲಿ ಮಾರ ದೇವ್ರ ಕೊರ್ಪುನಕ್ಲೆಗೆ ಕೊರ್ಪುನು ಯೋಗ ಸರ್ ದೇವ್ರ ಹೀರೆಗ್ಲ ಕೊರ್ತೀರ್ರಿ ಕೂಡ ಹೀರೆಗೆ ಕೊರ್ತೀರ್ರಿ ಅಂತ ಬಾರಿ ನಸೀಬ್ದಾರ್ ನಮ್ಮ ಶಾಲೆ ಪಂಡ ಬಾರಿ ಸಿಸ್ಟಮ್ದ ಶಾಲೆ ಒಟ್ರಾಸಿಪುರ ಕಲ್ಪೆರ ಅಪ್ಪಜಿ ನಮ್ಮ RMD ಅಂತ ಗೊತ್ತಾಂಡ ಹಾ ಆರಂಭಿ ಅಂದ್ ಆರಂಭಿ ಗೊತ್ತೇಜಿ ಗೊತ್ತಾಯ್ತ ಅವು ತಿನ್ಪುನ ಹಾ ದುಂಬು ದಿನ ಇತ್ತಿ ಭಯಂಕರ ಸ್ಟಿಕ್ಕರ್ ಅಲ್ಲೇ ಬತ್ತಿನಲೆ MD ಗ್ರೇಟ್ ಸರ್ ಹಾ ಕೋಡೆ ಇಡೀ ನಿದ್ರ ಗಜ್ಜೆ ಇರ್ದು ಆರೊಂದು ಇನ್ನೊಂದು ಮನದಾನ ಶಾಲೆ ಬಾರ್ಬೇರತಿ ಗ್ರೇಟ್ ಇದು ಕೋಡೆ ಕೊಂಚ ತಿನ್ನತೆ ನಾಟಕ ಇರಗಿ ಏರಿ ಶಿವಾಜಿ ನಾಟಕದ ಕೊಡಿಲ್ವಲ್ಲತ್ತ ಏರಿಯ ಕೋಡಿಯಲ್ ಬೈಲಿ ಶಿವಾಜಿ ಅಂಡರ್ ನಡ್ತಂದವ್ರು ಬರ ಗುದ್ರಡರ್ ಹೋಗ್ಯಾರ ಅದು ಆರ್ನೆಲ್ಲ ಮಿಸ್ಟೇಕ್ ಇಜ್ಜಿ ಮೂರನೊಂದು ಪಾರ್ಟಿ ಬರ್ತದ್ದು ಮೂಲಕುಲದ ಯಾನ್ ಅಡ್ಮಿಷನ್ ಅಂದೇನು ಅಕ್ಲ ಕೇರಂತಿಲ್ಲ ಮೇ 14 ಖಾಲಿ ಉಂಟು ಅಂತ ಪೂರ ಬುಕ್ ಮಾಡಿ ಬರೀ ಬರ್ಬೋನು ಅಕ್ಲ ಉಂಡು ಬಂಡ ಒಟ್ಟಾರೆ ತೂಯರ್ ಅಂಚೋರ್ಲೆ ಬಂದು ಒಟ್ಟಾರೆ ಮಾತಾಡ್ನ ಒಟ್ರೆ ಮಾತಾಡತ್ತೆ ಹೋಗ ಅರ್ಲಕ್ಕನೆ ಪೂರ ಅರ್ಲಕ್ಕನೆ ಪೂರ 6 ಲಕ್ಕನೆ ಸೇಮ್ ತೂಯರೆ ಪೂರ 6 ಲಕ್ಕನೆ ಮಾತ್ರ 6 ಲಕ್ಕ ಟ್ಯಾಲೆಂಟ್ ಇಜ್ಜಿ ಮಾತ್ರ ಟ್ಯಾಲೆಂಟ್ ದಾಲಜಿ ಮೂರನೊಂಜಿ ಏಕಪಾತ್ರ ಅಭಿನಯ ಮಲ್ತಿದ್ದೇರಿ ಒರಿಯೇ ಸರ್ ಏಕಪಾತ್ರ ಅಭಿನಯ ಒರಿಯೇನೆ ಪೂನ ಅತ್ತ ಒರಿಯೇನೆ ಆಡಿಯನ್ಸ್ ಒರಿಯೇ ಇತ್ತೀನಿ ಅಂತ ಆಡಿಯನ್ಸ್ ಒರಿಯೇನಿ ಕುಲ್ಲೆ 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 ಲಕ್ಕಿಲೆ ಸಿಟ್ ಡೌನ್ ಪಂಡ ಇಂಗ್ಲಿಷ್ ಮೀಡಿಯಂ ಮತ್ತೆ ಮೂಲ ಇಂಗ್ಲಿಷ್ ಇದೆ ಪೂರ ಇಂಗ್ಲಿಷ್ ಮೀಡಿಯಂ ಏನದ ಹತ್ರ ನಮ್ಮ ಒಯ್ಯಿನ ದೆತ್ತೋನು ಐಟೆ ಕಲ್ಪ ಇದು ತುಲೆ ನಿಕ್ಲಿ ಇಂಗ್ಲಿಷ್ ದೆತ್ತೊಂಡ ಇಂಗ್ಲಿಷ್ ಡೆ ಬಾತಿರು ಕನ್ನಡ ದೆತ್ತೊಂಡ ಕನ್ನಡ ಡೆ ಬಾತಿರು ಹಿಂದಿ ದೆತ್ತೊಂಡ ಹಿಂದಿ ಡೆ ಬಾತಿರು ತುಳು ದೆತ್ತೊಂಡ ತುಳು ಡೆ ಬಾತಿರು ಸರ್ ಒಂಜೇಳಿ ಲೆಕ್ಕದ ತಂಡ ಲೆಕ್ಕದ ಬಾತಿರು ಅವೆಂಜೆ ಲೆಕ್ಕದ ಬಾತೇರ್ನು ಯಾ ನಿನ್ನವರ ಬಾತೇರ ಅತ್ತ ಅಂಚ ಅತ್ತ ಆ ಲೆಕ್ಕ ನಮಕ್ ಬಪ್ಪರ್ದಂದ್ರೆ ಬಲ್ಲಿ ಹೇಗೆ ಬಪ್ಪರಿ ಬಾತೀರಿ
ಅಪ್ಪ ನಂಬಿ ಪೆದಮ್ ದಿತ್ತೊಂದಿನ ತಾಯಿ ಪೆದಂ ಬಾತೇರುಂಡ ಬೊಕ್ಕೆ ಇಂಚಿನ ಯಾಕರ್ದಿಂಚ ಸರ್ ನಮ್ಮ ಸಿಸ್ಟಮ್ ಪೂರ ಗೊತ್ತು ಪೂಡಕ್ಲೆಗ್ ಗೊತ್ತು ಬಿಡು ಶಾಲೆ ಬಂಡವಕ್ಕ ಶಾಲೆದ ಬಗ್ಗೆ ದಾದನೆಲ್ಲ ಗೊತ್ತು ಬಿಡು ದಾದನ ಬಾರಿ ನೀಟದ ಶಾಲೆ ಎಂದು ಒಟ್ರಾಸಿ ಕಲ್ಪರೆ ಆಪುಜಿ ನಮ್ಮ ಶಾಲೆ ಇಂಚಿನ ಪೂರ ಬಂಡ ಕೆಲವು ರೂಲ್ಸ್ ರೆಗ್ಯುಲೇಷನ್ ಪೂರ ಉಂಟು ಸರ್ ಇತ್ತೆ ಉದಾಹರಣೆಗೆ ನಮ್ಮ ಇಂಚಿನ ಐಟಮ್ ಜೋಕ್ಲೆಗ್ ಐಟಮ್ ಪೂರ ಬೋಡಿತ್ತಂಡ ಪಿದ ಇತ್ತೊಂಡ್ರೆ ಇತ್ತೆ ಈರೆಗೆ ಶೂ ಬೋಡಿತ್ತಂಡ ಇತ್ತೆ ಈರೆಗೆ ಪ್ಯಾಂಟ್ ಬೋಡಿತ್ತಂಡ ಈರೆಗೆ ಚೀಲ ಬೋಡಿತ್ತಂಡ ಓಲ ಪಿದ ಇತ್ತೊಂಡ್ರೆ ಸರ್ ಜೋಕ್ಲೆ ಕೊರ್ಲಿ ಬಗ್ಗೆ ಇರೇಗೆ ಮರಲ್ಲ ಇಂಗ್ಲೆ ಕೊರ್ರೆ ಅವೇ ಜೋಕ್ಲೆಗೆ ಇದೇ ಹೊಲ್ತುಲ್ಲ ದೆತ್ತೊಂಡ್ರವಲ್ಲಿ ಮಾತ ಎಂಕುಲ ಶಾಲೆಡೇ ದೆತ್ತೊಂಡು ಪೂರ ಮೂಲೆ ದಿಕ್ಕು ಹಾ, ಹಾ. ಇಂದು ಎಜುಕೇಶನ್ ಅವ್ವಣ್ಣ ಬಿದೆ ಟ್ಯೂಷನ್ ಬಕ್ಕೆ ಇಂಚಿನ ಶಾಲೆ ಬತ್ತ ಎಜುಕೇಶನ್ ಹೋಲ್ ದಿಕ್ಕುನಿಗೆ ಮೂಲೆ ದಿಕ್ಕು ನವುಲ ದಿಕ್ಕುಂಡು ಮೂಲೆ ಹಾ ಆತ್ ಮಾತ್ರ ಕ್ವಶನ್ ನಂಬರ್ 2 ಟೈ ಬೋಡಿತ್ತಂಡ ಹಾ ಹಾ? ಟೈ ಬೋಡಿತ್ತಂಡ ಟೈ ಕಟ್ಟು ಟೈ ಮೂಲು ಯಾನ್ ಕಟ್ಟಿ ಈ ಕಟ್ಟಿದ್ದಾನ ಕೈ ಕಟ್ಟಿಯ ಈತೈತ ಸರ್ ಪಿರ ಕಟ್ಟಿಗೆ ಸರ್ ಯಾನ ಪಿರ ಎನ್ನ ಅಂಚುರು ಬಂಜಿ ಚೂರು ಎದುರು ಅದು ಪಿರ ಕಟ್ಟರೆ ಆಪೋಜಿ ಯಾನ್ ಇಜ್ಜಿನ ಕಟ್ಟು ಕೈ ಕಟ್ಟು ನಾಲಿಗೆ ಬಲ್ಲು ಕಟ್ಟು ಇರ್ನ ಇರ್ತ ಟೈ ಅವು ಹತ್ತು ಟೈ ಗೊತ್ತಜ ಟೈ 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 ಅಲ್ಬೋಡ ಬಲ್ಲತ್ತು ಜೋಕುಲ ನಾಲ್ಕು ಕಟ್ಟದು ಉಪ್ಪುಜ ತಿರ್ತಿ ಹಾ ಟೈ ಗೊತ್ತಾನ ಓ ಟೈಯ ಟೈಯೇ ಬಗ್ಗೆ ಟುಯ್ ಬಣ್ಣನ ಅವಣ್ಣ ಎಂಕುಲ ಶಾಲೆಡ್ ಕಂಪಲ್ಸರಿ ಟೈ ಕಟ್ಟೋಡೆ ಟೈ ಕಟ್ಟು ಟೈ ಗೊತ್ತಾಗ ಕಟ್ಟೋಡೆ ಟೈ ಕಟ್ಟಿದಿಂದ ಆಪುಜ ಅವು ಟೈ ಕಟ್ಟೋಡ್ ನಿಕ್ಕದ ಗೊತ್ತಂಡ ಜೋಕುಲ್ ಪೂರ ಪಪ್ಸ್ ಪೂರ ತಿನ್ಪೋತ ಮೂಂಡ ಬತ್ತುನತ ಅವನಿಗೆ ವರಸ ರೆಡ್ಡ ಬಣ್ಣ ಅಂತ ಆಪುಂಡ ನಮ್ಕುಲ ಕಟ್ಟೋಡದೆ ಕಟ್ಟು ನತ್ತಿ ಪಲ್ಲೆ ಎರಡ ಅಂಚ ಬೊಕೊಂಜಿ ರೂಲ್ಸ್ ಉಂಡು ನಮ್ಮ ಶಾಲೆದ ವಿಶೇಷದಾದ ಪಂಡ ತಂಬಿಲೊಂಡ ತಂಬಿ ಹೆಂಚಿನಿ ಒಂದು ಕುಟುಂಬದ ಇಂದು ಪೇರ್ಮೈ ಪೇರ ಇದೀನಿ ಅಂಚತ್ತು ನಮ್ಮ ಶಾಲೆಡ್ ಆಗಸ್ಟ್ 15ಕ್ಕೆ ಸ್ವಾತಂತ್ರ್ಯ ಉಂಟು ಓ ಈ ಶಾಲೆ ಆಗಸ್ಟ್ 15ಕ್ಕೆ ಸ್ವಾತಂತ್ರ್ಯ ಉಂಡ ಊರ ಶಾಲೆಡ್ಲ 15ಕ್ಕೆ ಆಪಿನ್ ಓಲ್ಲ 17ಕ್ಕೆ ಆಪುಂಡಿ ಆಪುಜ ಪಂಡ್ರಾಬ್ಜಿದ ಕಾಂಪಿಟೇಷನ್ ಅತ್ತ ಪಂಡ್ರಾಬ್. ಕೆಲವರು ಅಕ್ಲೆ ಬೋರ್ಡ್ ಎಲ್ಲ ಮಾಡ್ಬೇಕು ಅಂಚ ಸ್ವಾತಂತ್ರ್ಯದ ಎಂಕುಲು ಫ್ಲಾಗ್ ಕೊರ್ಪ ಜೋಕ್ಲೆಗ್ ಕೇಸರಿ ಬಿಳಿ ಹಸಿರು 150 ರೂಪಾಯಿ ಕೇಸರಿ ವೇಲಿ ಹಸಿರು ಬೇತೆ ಕಲರ್ ಬೋಡಿತ್ತಿಂದ ಜಾಸ್ತಿ ಹೆಚ್ಚಿನ ಬೇತಕಲ್ಲ ಬೇತ ಕಲ್ಲರ್ ದೆಪ್ಪೆರ ಮೊಲಗಿಂಜ ರವಕೆದ ಪೀಸ್ ದೆಪ್ಪೆರ ಹೋಗ ಅಂಚ ಅದೊಂದು ಕಾಂಪಿಟೇಷನ್ ಗುಪ್ಪಾಡು ಉಂಟು ಇದೆ 4 ಕಲರ್ ಉಂಟು 4 ಕಲರ್ ನಾಲ್ಕು ಸರ್ 4 ಕಲರ್ ಇದ್ರೆ ಲೂಡ ಡುಪ್ಪುಂಡು ಹೆಚ್ಚಿನಿ 3 ಕಲರ್ ಕೇಸರಿ ಬಿಳಿ ಹಸಿರು ಈರ್ ಚಕ್ರ ಬುಡಿಯಾರ ಹಾ ನೀಲಿ ಅತ್ತ 4 ಚಕ್ರ ಕಲರ್ ಡೊಂಜಿ ಕಲರ್ ಚಕ್ರ ಬಿಡಿಯೋರ ಬೊಕ ನಮ್ಮ ಶಾಲೆಡ್ ವರ್ಷ ಎಂಕುಲೊಂಜಿ ಜೋಕ್ಲೆಗ್ ಟೂರ್ ದಿಪ್ಪ ಜೋಕ್ಲೇನೆ ಖಾಲಿ ಕಲ್ಪಂಡ ಕಟುಪಾಡ್ಲ ಕಾಪುಂಡು ಅಕ್ಲ ಫ್ರೀ ಬಿಡೋಡು ಅಕ್ಲ ಮೈಂಡ್ ಫ್ರೀ ಆಪುಂಡು ಐಕೆ ನಮ್ಮ ಬಂದಾಗ ಆಜಿ ತಿಂಗಳು ಗೊರ ಟೂರ್ ಟೂರ್ ದೀಪ ಟೂರ್ ಬರ್ಚಿಯ ಬೊಕ್ಕಳೆ ಜೋಕ್ಲೆ ಮತ್ತೆ ಟೂರ್ ಎಂಚಿನೆಕ್ಕಿ ಟೂರ್ ಪುರ ಬರ್ಚಿ ಪೋಡಿಗೆ ಆಪುಂಡು ಎಂಕ್ ಕಡಪು ಅದು ಅಂಚಾಪುಜಿ ಟೂರ್ ಬೋರ್ಡ್ ಅವು ಕಂಪಲ್ಸರಿ ಎಂಕುಲ ರೂಲ್ಸ್ ರೂಲ್ಸ್ ಬರ್ಪುಂಡು ರೂಲ್ಸ್ ರೆಗ್ಯುಲೇಷನ್ ಓಡೆ ಟೂರ್ ಓಡೆ ಗೋವಾ ಇದು ಪಂಡ ಪೇರೆಂಟ್ಸ್ಗೆಲ್ಲ ಬರ್ರಂಡ ಇಟ್ಟು ನಿಜ ಪೇರೆಂಟ್ಸ್ಗೆಲ್ಲ ಬರ್ರಂಡ ಬಾರೋಡಿ ಬಾರಂದೆ ಉಪ್ಪಾಡೆ ಜೋಕಲ್ನ ಜವಾಬ್ದಾರಿ ಪೇರೆಂಟ್ಸ್ ಗಿಜ್ಜ ಬೊಕ್ಕ ಬೋಡೆ ಬಾರೋಡಿ ಬಾರೋಡಿ. ಬತ್ತದ ಬಸ್ ಸ್ಟ್ಯಾಂಡ್ ಬುಡ್ದು ಬಿರಬೋಡು ಒಡೆ ಬಸ್ ಸ್ಟ್ಯಾಂಡ್ ಬುಡ್ದು ಬಿರಬೋಡು ಫಸ್ಟ್ ಟೈಮ್ ಮಾತ್ರ ಬಗ ಯಾನೊಂದು ಗೋಬಾರ್ದು ಇಕ್ಕೊಂಡೀನಿ ಬೊಕ ಇರ್ನ ಬಾಲೆಗೆ ಟ್ಯಾಲೆಂಟ್ ಉಂಡ ಸರ್ ಬಾಲೆಗಿಂದಲ್ಲ ಸಪರೇಟ್ ದಲ್ಲ ಮಲ್ದಿಜಿ ಎಂಗ್ಲಿಗೆ 3 ಜನಕ್ಕೆಲ್ಲ ಒಂಜಿ ಟಾಯ್ಲೆಟ್ ಏ ಆಯ್ತು ಬನ್ನಿ ಗುರಿ ಉಂಡಗೆ ಇನ್ನಿ ಎಂಚಿನ ಬಾತಿರೋರು ಸರ್ ಟಾಯ್ಲೆಟ್ ಮಲ್ತಿ ಕೊಂಚ ಗುರಿ ದೆಪ್ಪ ಅಂತ ಕುಲ್ಲ ನಾಮಿ ಆ ಗುರಿ ಹತ್ತು ಮರ ಬೊಕ್ಕ ನಾ ಗುರಿ ನಾ ಗುರಿ ಹತ್ತಿ ಏನ್ ಬೋಡು ಮನುಷ್ಯ ದಾದಾವಡೊಂದು ಬೋಡು ಇದ ಇರ್ನ ಬಾಲೆ ನಿಕ್ಕುಲು ಪಾಡೊಂದುಲ್ಲರು 2 ಜನ ಸೇರಿದು ಈ ಸ್ಕೂಲ್ ಪಾಡೊಂದುಲ್ಲರು ದಾದಾವಡೊಂದು ಪಾಡೊಂದುಲ್ಲರು ಅವು ಎಂಗ್ಲ ದಾಲ ಇಟ್ಟದಲ್ಲ ಚೊರೆಜ್ಜಿ ಸರ್ ಯಾಲ್ ನಮ್ಮ ಒಲ್ಲ ನಿರ್ಧಾರ ಮಲ್ತಿದೆ ಎನ್ನ ಬಾಲೆ ದಾದಿತ್ತನಲ್ಲ ಇಂಜಿನಿಯರ್ ಆವಡೊಂದು ಎಂಗ್ಲು ಏನದು ಇಂದೇ ಇಂಜಿನಿಯರ್ ಓಡೆ ಯಾನಡ ಪಂತಿನದ ಡಾಕ್ಟರ್ ಆವಡೊಂದು ಈ ಎಂಚಿನ ಮರ್ಲಾತಿರುವ ಆ ಇಂಜಿನಿಯರ್ ಆವಡು ಮಂತ ಜಂದಿಕ್ಕಾನು ಯಾನಡ ಪಂತ್ ಬಾಯಿ ನೀರ್ ಪಾಡ್ಲಕ ಪಂತೆ ಎಂಕ್ ಡಾಕ್ಟರ್ ಆವಡು ಪಂದು ಮರ್ಲು ಮಾತಾಡ್ಸಿ ಆ ಇಂಜಿನಿಯರ್ ಆವಡೆ ಎಂಕ್ ಡಾಕ್ಟರ್ ಆವಡು ಇಂದೇ ಸರ್ ಆ ಇಂಜಿನಿಯರ್ ಆವಡು ಸರ್ ಯಾನು ಮೇಸ್ತಿ ಸರ್ ಮೇಸ್ತಿ ದೇಶದ ಬೆನ್ನೆಲುಬು ಸರ್ ನಾನು ಬೆರಿಮುಲು ಹೊಳಿಪುಲೆ ರೈತೆ ಮರವು ಮೆಲ್ಲ ಪಾತೆ ಸರ್ ಯಾನ್ ದಾಯಿಗೆ ಬಂಡಿ ಸರ್ ಇತ್ತೇನು ಬೇಲೆ ಮನ್ಪೆ ಈ ರೈಟ್ ಬಂದ್ಫೋನು ಅವು ಗೋಡೆ ಸರಿಯಾಗಿ ಜೌದೆಪ್ಪು ನೂದೆಪ್ಪು ಅವಾಗ ಬೆಚ್ಚಾವಿ ಸರ್ ಇತ್ತೆ ಒಂಜಿ ವೇಳೆ ಎನ್ನ ಮಗ ಇಂಜಿನಿಯರ್ ಆಂಡ ಎಂಕೇರ್ಲ ಪಾತಾರೆ ಜತ ಎಂಕೆನ್ನಾದಿಗೆ ಬೇಲೆ ಮಾತೊಂದು ಪೋಲಿ ಎಂಕ್ ಡಾಕ್ಟರ್ ಆವಡೆ ಹೇಗೆ ಆರ್ಮಿನಿ ಮಿತ್ತೆ ತಿರ್ತು ಬೂರುಂಡ ಏರಾರ್ ಎಂತು ಮಂಪೋಪಿನಿ ಇಂಜಿನಿಯರ್ ಬರ್ಪೆನಾ ಅಥವಾ ಡಾಕ್ಟರ್ ಅದ ಟ್ರೀಟ್ಮೆಂಟ್ ಕೊರ್ಪಿನಿ ಅವಲ ಒಂದು ಎಂಕ್ ಡಾಕ್ಟರ್ ಆವಡೆ ತುಲ ಸರ್ ಈ ಒಂದು ಅಪ್ಪ ಇಂಜಿನಿಯರ್ ಮಲ್ತು ಬಿಡ್ಲೆ ಸರ್ ಇರಂಜಿ ನಿರ್ಧಾರಕ್ಕೆ ಬಲೆ ಅಂತಿಮ ಹಂತ ಎಂಕ್ ಮೊಗ್ಲೇನು 2 ಜನ ತೂನಾಗ ಡಾಕ್ಟರ್ಲ ಬೊಡ್ಚಿ ಇಂಜಿನಿಯರ್ಲ ಬೊಡ್ಚಿ ಮೊಗ್ಲ ಜೋಕುಲು ಪೊಲೀಸ್ ಅಂಡ್ ಎಡ್ಡೆತಿ ಹೌದಾ ಹೀಗೆ ನಿಕ್ಲ ಗಲಾಟೆ ಅಂಡಲ್ಲ ಉಂತವಲ್ಲತಿ ಮಾರ್ಲು ಬಾತ ರೀತಿಯಲ್ಲೇ ಬಾಲೆನ ಇಂಜಿನಿಯರ್ ಅವ್ರು ಡಾಕ್ಟರ್ ಅವಡು
ಆಲೋಚನೆ ಮಂಡ್ಯ ಆಲೋಚನೆ ಬಿಡು ಗೊತ್ತಾನದ ಒಟ್ಟಾರೆ ಬಾತಿರ್ನತ್ ಇಂದು ಪೊಣ್ಣು ಬಾಲೆನಾ பொண்ணு வாழ சார் ಪೊಣ್ಣಂಡ ರಡ್ಡು ಬುಚ್ಚೆ ಬೋಡಿ ರಡ್ಡು ಬುಚ್ಚೆ ಬೋಡಿ ரெண்டு ಬುಚ್ಚೆ ಬೋಡು ಒಂದು ಸರ್ ಬಂಗೊಂಡು ಸರ್ ಇತ್ತದ ಕಾಲ ಒಂಜಿ ಪೊಣ್ಣನ ಸಂಗೊಲ್ಲಿ ಇರಟ್ಟು ಬುಚ್ಚ ಸಂಖ್ಯೆ ರಾವ ಏತ್ ಬಂಗೆ ಸರ್ ಅವು ಮಾತಿತ್ತ ಇದಕ್ಕೆ ನಾರ್ಮಲ್ ಫುಡ್ ಬರ ತಿನ್ಪುಜಿ ಆಯ್ಕೆ ಓಟೆ ಮುಟ್ಟ ಬಂಡೆ ಪೆಡಿಗ್ರಿ ಬಂಡಲ್ ತಿನ್ಪುಜಿ ಆಯ್ತು ನೋಡು ಮರಲಾಯ್ಕೆ ಪೆಡಿಗ್ರಿ ನಾಯಿ ತಿನ್ಪುನತ್ತಿ ಸರ್ ಪುಚ್ಚ ಒಂಜಾಪುಜಿ ಪುಚ್ಚ ಒಂಜಾಪುಜಿ ಅಲ್ಲಿ ಶಾಲೆಗೆ ಎಂಚಲ ಕಡುವರೆ ಪುಚ್ಚ ಮಾತಾಯ್ತು ಆಯ್ತು ಕಡೆ ಬರಾಪುಜಿ ತೀರೆ ಪುಚ್ಚೆ ಬಣ್ಣದ ಗೊತ್ತಾಂಡ ಹೌದು ದಿ ಇಂಜ ಇಂಜ ಉದ್ದ ಉದ್ದ ಬುಡ್ಪಿನ ಅವು ನಾಯ ಎತ್ತಿ ಜುಟ್ಟಿ ಜುಟ್ಟು ರಡ್ಡು ಜುಟ್ಟು ಕುಜಲ್ದ ಪರ್ಷಿಯನ್ ಕ್ಯಾಟ್ ಪರ್ಷನ್ ಅತ್ತಿ ಜುಟ್ಟು ಬುಡ್ದು ರಡ್ಡು ಜುಟ್ಟು ಕಟ್ಟದು ಬರೋಡು ಜೋಕುಲು ಶಾಲೆಗೆ ಇಂದು ಜಡೆ ಜಡೆ ಓ ಪಡೆ ಪಣ್ಣ ಕೇಂಜ ಜಡೆ ಇರಗಿ ಜಡೆ ಅಂತ ಬಂತೋಲೆ ತೀರಗಿ ಜಡೆ ಅಂತ ಬಣ್ಣ ಜೋಕ್ಲೆಗೆ ಅರ್ಥ ಬಣ್ಣ ಜೋಕ್ಲೆಗೆ ಹತ್ತು ಮೂಲಿ ಎಂಕೆ ಅಂತ ಫೀಸ್ ದ ಬರ ಬಂತ ನಮ್ಮೆ ಫೀಸ್ ತ ಬರ ಪಂಡ ಫೀಸ್ ದ ಬರ ಗೊತ್ತುಂಡ ಫೀಸ್ ದ ಮುಲ್ತ ಬೀಜ ಗೊತ್ತುಂಟು ಎಂಜ ಬೀಜ ಅವು ಫೀಸ್ ಅತ್ತಿ ಸಾಲದ ಫೀಸ್ ದ ಗೊತ್ತುಂಡ ಇಜ್ಜಿ ಗೊತ್ತಿಜ್ಜಿ 3 ಲಕ್ಷ ರೂಪಾಯಿ ಆಪುಂಡು ಸ್ಟಾರ್ಟಿಂಗ್ ನಿಖಿಲ್ ಬೊಗ್ಗುನಾಗ 2 ಲಕ್ಷ ಕಟ್ಟೋಡಿ 2 ಲಕ್ಷ 2 ಲಕ್ಷ ಸುರು ಕಟ್ಟೋಡು 5 ಬೊಕ್ಕ ಬೋರ್ನ ನಿಖಿಲಿಗೆ ಸಾಲ ಬಿಡೋಡು ತುಂಬ ಕಟ್ಟರು ನಾಡು ಆಯ್ತು ಬೈಯರ್ದು ಕಟ್ಟೋಲಿ ಬೈಯರ್ದది ಶಾಲೆ ಬಿಡೋದು ಕಟ್ಟೋಡು ಅಂತ ಅತ್ತಿ ಸಾಲ ಎಂಡ ಹೊಡೆದು ಕಟ್ಟರು ನಾಡು ಶಾಲೆ ಎಂಡಾವಡು ಕಟ್ಟೋ 5 ತುಂಬ ಕಟ್ಟರು ನಾಡು ಸರಿ ತಂದು ಪನ್ಪೋನಿತ ಕಟ್ಟಿಜಿಂದದಲ್ಲ ಬೌನ್ಸ ಅನ್ನದ ಇಲ್ಲದಲ್ಲ ಬರ್ಬೇರ ನಿಖಿಲೆಲ್ಲ ಬರೆಯರು ಮೇನೆಲ್ಲ ಬರುವೇರು ಹೌದೇ ನಿಖಿಲ್ ಕಟ್ಟಿಜಿಂದ EMI ಕಟ್ಟೊಚ್ಚಿ ಎಂಚಿನಿ ಫೀಸ್ ಕಂಪಲ್ಸರಿ ಕಟ್ಟೋಡು ಕಂಪೋಸ ಕಟ್ಟೋ ಕಟ್ಟಡೆ ಅವು ಸಾಲದ ರೂಲ್ಸ್ ಫೀಸ್ ಕಟ್ಟಿಜಿಂದ ಆಪಿನೇಜಿ ಮಗ ಮೀ ಭಯಂಕರ ಜೋರು ಲೇಟ್ ಮೂರನೇ ಸಾಲದ ಫೀಸ್ ಕಡ್ದಿನೇಜಿ ಮೀ ಸೀದಾ ಬದಿ ಇಲ್ಲದ ಫೀಸ್ ಕಂದಿನತಿ ಆಸ್ತು ನೀನು ಬೆಚ್ಚದ ಜನ ಇದು ಭಯಂಕರ ಜನ ಬಿ ಬುಡ್ಪುಜಿ ಶಾ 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 ಅದು 3 ಲಕ್ಷ ಬಂದಿತ್ತು ಹೊರನೇ ಬಂಡ 3 ಲಕ್ಷ ಬಂಡ ಬಂಗ ಸರ್ ಕಟ್ಟದ ಎಂಗ್ಲೇ ಇಲ್ಲ ಬಂಡ ನಮ್ಮ ನಾರ್ಮಲ್ ಇಂಚೆ ಬೆನ್ಪುನ ತೆಂಗುಲ್ಲ ಬಂಗಾಪುಣ ಬಂಗ ಅದೊಂದು ಸಾಧಾರಣ ಮಲ್ಪ ಎಂಗ ರಡ್ಡು ಜನ ನಿಕ್ಲೆ ಬಂಗಾಪುಣ ಗೊತ್ತಾಂಡು ರಡ್ಡು ಜನ ಡಿಸ್ಕಸ್ ಮಂತದ್ದು ನಿರ್ಧಾರ ಬೈದಿ ಲಾಸ್ಟ್ ನಿಕ್ಲೆ 3 ಲಕ್ಷ ಬಂಗಾಪುಣ ಮನೆಗೆ ಮಾತ್ರ ಹೆಂಗ್ 2 ಜನ ಪಾತೇನೆ ಸಪ್ರೇಟ್ ಆದ ಒಂದು ಕೆಲಸ ಅಂಬ್ರೆ ನಿಕ್ಲೆ 2 ಲಕ್ಷದ ಸೊನ್ಪ ಸಾರ ಕಟ್ಲೆ 10 ಸಾವಿರ ಬೊಕ್ಕ ಕಟ್ಟೋಲಿ ಅಂದ ಅಂತ ಸರ್ ಎಂಗ್ಲ ಪಾಪ ಅದಕ್ಕೂಲ ಎಂಗ್ಲ ಈಗ ಪನ್ನ ಅರ್ಥ ಒಂದಿಜ್ಜೆ ಗೊತ್ತಿಜ್ಜೆ ಎಂಗೆ ಬಂದಿತ್ತು 2 ಲಕ್ಷ ಬಣ್ಣ ಒಂಚೂರು ಕಟ್ಟರೆ ಬಂಗ ಹಾಪುಂಡು ಬಟ್ ಒಂತ ನಮಕ್ ಒಂಚ ಪಾಪದಾಗಲಿ ಒಂಚ ಕಮ್ಮಿ ಮದ ಮಲ್ತನ ಅಂತ ನಮಕ್ಲ ಈಸಿ ಹಾಪುಂಡದ್ದೆ ನಮ್ಮ ಮೂಲ ಸೀಟ್ ದಿಕ್ಕುನೇ ಬಾರಿ ಬಂಗೊಂಡು ಮಾರೆ ಮೂಲ ಸೀಟೆ ಇಜ್ಜಿ ವೇಟಿಂಗ್ ಇಡಿಯೋಡು ವೇಟಿಂಗ್ ಇಡಿಯೋಡು ಅಪ್ಪನ ಗೊತ್ತುಂಡ ಏತ್ ಸೀಟ್ ವೇಟಿಂಗ್ ಇಡುಂಡು ವೇಟಿಂಗ್ ಇಡಾವಾ ವೆಯ್ಟಿಂಗ್ ತಾತ್ಕಾಲ ಅಂತ ಹೆಚ್ಚಿನ ಮಾರ ರೈಲ್ ಮಾರ ತಾತ್ಕಾಲ ಅಂಚ ಆಪು ಜನ ಕಾಸಿತ್ತಿನ ಮಾತ್ರ ಸೀಟ್ 8 ಜನ ವೇಟಿಂಗ್ ಗೊತ್ತುಂಡ ಈದಾದ ಈ ಬಂಡ ಮಾರ ಇದು ಮೂಲ ಕಮ್ಮಿ ಅನ್ಪೇರು ಅಂಚ ಇಂಚ ಮೂಲ್ದು ನಮಕ್ಲು 1 ರೂಪಾಯಿ ಕಮ್ಮಿ ಅನ್ಪಿರ 3 ಲಕ್ಷ ಕೊಟ್ಟರೆ 3 ಲಕ್ಷ ಒಲ್ತು ಮಾಡ ಅಂದಿ ಸರ್ ಕಾಸ್ ಮಲ್ಪುನ ಅಂಡ ಬೇತೆ ಬೇತೆ ಕ್ಷೇತ್ರಲುಂಡು ಅಂಡ ಇರು ಈ ಕ್ಷೇತ್ರ ಕಾಸ್ ಮಲ್ಪುನ ಎಡ್ಡೆತ್ ಅವಲ ಸರಸ್ವತಿನ ಪ್ಲೇಸ್ಡ್ ನಮ್ಮ ದೇಶ ದುರಂತದುಲ್ಲ ನಮ್ಮ ಗೌರ್ಮೆಂಟ್ ಉಂಡತ ಆ ಬಸ್ ಫ್ರೀ ಆ ಕರೆಂಟ್ ಫ್ರೀ ಮತ್ತು ಕೊರ್ಪನ ಬದಲು ಉಂಡತ ವಿದ್ಯೆ ಬಂದು ಫ್ರೀ ಕೊಡ್ತು ನಾನು ನಮ್ಮ ಅಂಚಿನ ಪಾಪದ ಅಪ್ಪೆ ಮನಕ್ಕೂ ನೆಮ್ಮದಿ ಮಲ್ಲೆಜ್ಜಿ ಈ ಅಕ್ಕಲಿಗೆ ಮೊಕ್ಕಲಿಗೆ ಇದಲ್ಲ ಬೆಚ್ಚಾಪುರ ಒಂದಲ್ಲ ಮಲ್ಲ ಶಾಲೆ ಸೇರ್ಪಡೊಂದಿಜ್ಜಿ ನಮ್ಮ ಬಲ ಗೌರ್ಮೆಂಟ್ ಶಾಲೆ ಮಲ್ಲೆಜ್ಜಿ ಆ ಕಲ್ಪನೆ ಅಲ್ಪನೆ ಕಲ್ಪಾಡು ನಮ್ಮ ನೆಮ್ಮದಿ ದಿನದೆಪ್ಪ ಗೊತ್ತಾಂತ ಮತ್ತೆ ಮಲ್ಲೆಜ್ಜಿಂದ ಅಂಚಿನ ಮತ್ತೆ ಕಾಲೇಜ್ ಅಂಚಿನ ಗೊತ್ತಾನ ಮಕ್ಕಳು ಮತ್ತೆ ಕಾಸಿಗೆ ದೂಪನು ನಮ್ಮ ಮಗನ ಕಲ್ಪಾಗ ಓಡೆ ಮುಟ್ಟ ಕಲ್ಪಾಗ ಬಂದಾಗ ಇಂಚಿನ ಶಾಲದ ಕೂಡ ಗೆಸ್ಟ್ ಆದ್ರೆ ಎಪ್ಪೋಡು ಅಡೆ ಮುಟ್ಟ ಕಲ್ಪಾಗ ಬಲ ಬಲೆತಲಿ ಪಾಲೆ ಪಂಚಿನಿಲಿಕ್ಕೆ ತಲಿಪುಲೆ ಬಲೆತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ ಬಲೆತಲಿ ಪಾಲೆ ಪಂಜಾರ ತಲಿಪುಲೆ ರಾಜಶ್ರೀ ಕುಡ್ಲ ಸುರುಟಂಜಿ ಪುದರಂಜಿ ಪನೊಲ್ಲೆ ಹೆಚ್ಚಿನ ಕಲೆ ಗೊತ್ತು ನಾಡಲ್ಲ ತುಳಸಿದಾಸ್ ಮಂಜೇಶ್ವರ್ ಜಿತೇಶ್ ಕುಮಾರ್ ಉಳಿಯ ಅಕ್ಷಯ್ ಸರಿಪಲ್ಲ ದೀಕ್ಷಿತ ಕೆರೆಕಾಡ್ ಸರ್ಕಾರಿ ಶಾಲೆದ ಬಗೆಟಜ್ ಬಂಡರ್ ವೈಯಕ್ತಿಕವಾದ ಅನ್ಪುಂಡ ಯಾನ ಸರ್ಕಾರಿ ಶಾಲೆಡೆ ಕಲ್ತೀನಿ ಹೆಚ್ಚಿನ ಕುಲು ನೀ ಸರ್ಕಾರಿ ಶಾಲೆಡೆ ಕಲ್ತಿದ್ನ ಕುಲು ಬರೀ ಎತ್ತರಗೂ ಬೋತಿನ ಅವೇತೋ ಸಾಧಕೇರ್ಲ ಉಲ್ಲೇರು ಅಂಚಾತ್ರ ಸರ್ಕಾರಿ ಶಾಲೆಲ್ಲ ಖಂಡಿತವಾದ್ಲ ಅವೇ ಶಾಲೆ ಕಮ್ಮಿ ಜೀವನ ಮುಂಚಿತಿನ ವಿಚಾರವನ್ನು ದುಂಬುಡ್ದು ಒಂದು ಐತೆ ತೀರ್ಪು ದಂಚಿ ಪೋಂದಲ್ಲ ಗುರುವಣ್ಣರ್ದು ಸುರುಮಲ್ ತಂದಲ್ಲ ರಾಜಶ್ರೀ ಗುಡ್ಲ ಅಲ್ಲ ಸರ್ ಎಟ್ ದ ಎಂಟ್ರಿ ಆ್ಯಕ್ಚುಲಿ ನಮ್ಮ
ಇದನ್ನ ಪುದ ವಿಜಯನಗರ ತೋಜೊಂದಿಲ್ಲ ಜಿತೇಶ್ ಜಿತೇಶ್ ಅಂದ ಮಸ್ ಮಾತಾಡ ಪನ್ಪೆರ ಎಲ್ಲಿಯ ವಿಜಯನಗರ ಎಡ್ಡಾತನ ಆ್ಯಕ್ಚುಲಿ ಕಾನ್ಸೆಪ್ಟ್ ವಾಸ್ ವಂಡರ್ಫುಲ್ ದಯಪಣ್ಣಾಗ ಇನಿತ ಮಟ್ಟಿಗೆ ಒಂದು ಮಸ್ತ್ ಸೀರಿಯಸ್ ಅವಲ ಕುಡ್ಲಾಗ ಪನ್ಪುಂಡ ಮಸ್ತ್ ಸೀರಿಯಸ್ ಕಾನ್ಸೆಪ್ಟ್ ಅವನು ಬರೀ ತೆಲಿಕೇಟ ಪತಂಬೋತಾರೆ ಮೇಜರ್ ಪ್ರಾಬ್ಲಮ್ ಒಪ್ಪುಂದೆ ದಾದ ಪಣ್ಣಾಗ ಸರ್ಕಾರದಕ್ಕಲು ಮಲ್ಪುನತ್ತೆ ಸರ್ಕಾರ ನಡಪನಕಲ್ದ ಮಾತಾಡಲ್ಲ ಸ್ಕೂಲ್ ಎಪ್ಪುನು ಅವು ಏತ್ನೆಟ ಸ್ಕೂಲ್ ಬೊಕ ಆಸ್ಪತ್ರೆ ರಡ್ಡು ಫ್ರೀ ಕೊರೋಡ್ ಲೆಕ್ಕ ಪ್ರಕಾರ ಒಂದು ಇತ್ತೆ ಮಲ್ಪನ ಫ್ರೀ ಏನ ಲೆಕ್ಕೋಡು ಬಜಿ ಮಾರ್ಕೆಟಿಂಗ್ ವಿಚ್ ಇಸ್ ಡೆಫಿನೆಟ್ಲಿ ವೇಸ್ಟ್ ಅವು ರಡ್ಡು ಮಲ್ತನ ನಿಜವಾದ ಮಸ್ತ್ ಅಡ್ಡ ಹಾಕೊಂಡು ಮಾತ್ರ ಹೆಚ್ಚಾದ ಸರ್ಕಾರ ನಡಪವನ ಹಾಕೊಳ್ಡ ಅವು ರಡ್ಡು ಹಾಕಲ್ಲ ಕಂಟ್ರೋಲ್ಡ್ ಉಪ್ಪುಂಡು ಅವು ಕಂಟ್ರೋಲ್ ಉಪ್ಪುನೇಟ ಏಪಲ ವಿದ್ಯೆ ಪಿರಿಯ ಉಪ್ಪುಂಡು ಆಸ್ಪತ್ರೆಲ್ಲ ಪಿರಿಯಾನೆ ಉಪ್ಪುಂಡು ಅವೇನು ಕಂಟ್ರೋಲ್ ಬರ್ರೆ ಬಂಗ ಉಂಡು ಅವೇನು ಪೊರ್ಲುಡು ತೋಜಾರೆ ಇನ್ನಲ್ಲೇ ಕೊಡು ಕಾಮಿಡಿ ನನ್ನಂತೆ ಪ್ರೆಸೆಂಟೇಷನ್ ಏಮನ್ನ ಟೈಮಿಂಗ್ ಬಂದು ಉಂಡು ಕಾಮಿಡಿಡ್ ಪಣ ಸುರುತ್ತ ಆ್ಯಕ್ಚುಲಿ ಡೈಲಾಗ್ಸ್ ಪೂರ ವಾಸ್ ರೈಟಿಂಗ್ಸ್ ಎಡ್ಡ ಎತ್ತಂಡು ಆ ಟೈಮಿಂಗ್ ಕೂಡ ಬೀನ್ ಲಿಟಲ್ ಬೆಟರ್ ಏನಲ್ಲೇ ಕೊಡು ಅಂತೆಲ್ಲ ನನ್ನೆಲ್ಲ ಏಪಲೆ ಇಂಪ್ರೂವ್ಮೆಂಟ್ ಅದ ಪಾತೆ ಎರಡು ಬಜಿ ಪುಗಾರ ನಂದತ್ತು ಅವು ಒಂತೆ ಕೂಡ ಬೀನ್ ಬೆಟರ್ ಒಂತೆ ಪಣಗ ಏಪಲ ಟೈಟ್ನೆಸ್ ಉಪ್ಪೋಡು ಇದು ಅಂಚಿಂಚಿ ತುಯರ ಬಿಡ್ರ ಬಲ್ಲಿ ಅವು ಒಂಚೂರು ಮಿಸ್ಸಿಂಗ್ ಅಂತ ತೋಜಿಂಡು ಬಟ್ ಕಾನ್ಸೆಪ್ಟ್ ವೈಸ್ ಅಥವಾ ಒಂದು ಸ್ಕ್ರಿಪ್ಟ್ ವೈಸ್ ಎಡ್ಡೆ ಎತ್ತನೆ ಪ್ರಾಜೆಕ್ಟ್ ಎಡ್ಡೆ ಎತ್ತನೆ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸಲ್ಮೇಲ್ ಗುರುಣ್ಣ ಪ್ರವೀಣಣ್ಣ ಬಹುಶಃ ಇರ್ಲಾ ಎಲ್ಲಪ್ಪನ ಸರ್ಕಾರಿ ಶಾಲೆ ಕಲ್ದಿನಿಂದ ಎನ್ನುವೆ ನಮಸ್ಕಾರ. ವಿದ್ಯೆ ಮನುಷ್ಯನ ಮೂಲಭೂತ ಹಕ್ಕು ಅಂಡ ಇನಿ ಕೊಡೆಡು ಶಾಲೆಡು ಆಪಿನ ವ್ಯವಹಾರ ಅವಲ್ದೆ ತನ್ನ ಫೀಸ್ ಪಾಪದಗಲೆ ಬಂಗ ಅವೇನು ಭಾರಿ ಶೋಕುಡು ಬರೆತಿನ ವಸ್ತು ವಿಷಯನು ನಿಜವಾದ ಎಡ್ಡೆ ಮಾರ್ಕ್ ಕೊರೋಡು ಭಾರಿ ಶೋಕ್ ಪ್ರೆಸೆಂಟೇಷನ್ ಕೊರಿಯರು ಥ್ಯಾಂಕ್ ಯು ಸರ್ ಪಂಚು ಅಂತೆ ಕಮ್ಮಿ ಇತ್ತಂಡಲ್ಲ ಹೊಂದಾಣಿಕೆ ಭಾರಿ ಎಡ್ಡೆತ್ತಂಡು ಬೊಕ್ಕ ಹಾಸ್ಯ ಒಂತೆ ಕಮ್ಮಿ ಇತ್ತನ್ನು ತೋಜುಂಡು ನನಾತ ಎಡ್ಡೆ ಪಂಚಿಂದ ಪಾಣಿಂದ ಅಂಡ ಅವು ಆ ಲೆವೆಲೇ ಒಂಜಿ ಬೇತೆ ಬರ್ಕೊಂಡು ವಸ್ತು ವಿಷಯಕ್ಕೂ ದಾಲ ತೊಂದರೆಜ್ಜಿ ಅಭಿನಯಗಳ ದಾಲ ಪನೇರೆಜ್ಜಿ ಎಡ್ಡೆ ಅಭಿನಯ ಪಂಚು ಒಂದು ಹೆಚ್ಚಿ ಮಲ್ತನಿಂದ ಅಂಡ ಮಿತ್ತ ಲೆವೆಲ್ ಪೋಪಿನಕ್ಕೆ ವಾ ಸಂದೇಹಲ ಇಜ್ಜಿ ಥ್ಯಾಂಕ್ ಯು ಸರ್ ಸಲ್ಮೇಲು ಬಲೆ ಬುಲಿಪಾಲೆಡ್ ಡಾಕ್ಟರ್ ದೇವದಾಸ್ ಕಾಪಿಕಾಟ್ಲ ಅಂಚನೆ ವಿಜಯಕುಮಾರ್ ಕೊಡಿಯಲ್ ಬಲ್ರು ತೀರ್ಪುಗಾರರದ್ದುಲ್ಲೇರು ಅಲ್ಪ ದೇವದಾಸ್ ಕಾಪಿಕಾಟ್ರುಲ್ಲೇರು ಜೂನಿಯರ್ ಕೊಡಿಯಲ್ ಬಲ್ ಮುಲ್ಪಲ್ಲೇರು ಇತ್ತ ದಾದಾ ಬನ್ಪೇರಿಗೆ ಏನಕ್ಕೆ ವಿಶೇಷವಾದ ಸುಮಾರು ನಾಟಕಲೆಡ್ ಈ ಜೋಕ್ಲೇನ್ ಸಾಲೆ ಕಲ್ಪನಾಗ ವಾರಿ ತಿಕ್ಕುಸಲನ್ನು ಅದ್ಭುತವಾದ ತೆರಪಾದು ಕೊಡ್ತೀನ ಅಣ್ಣರು ದಾದಾ ಅನ್ಪರ್ ಕೊಡೆಯಲ್ ಬಲ್ರೆ ನಮಸ್ಕಾರ. ಒಳ್ಳೆ ಬೈದಿನ ಪೆಟ್ಟು ಅಂಚಿನ ಇರ್ತದೆ ಅವು ಶಿವಾಜಿ ಯಾದು ಬತ್ತಿಲ್ಲ ಕನೆ ಆತದೆ ಯಜನಲ್ಲ ಹಾಕ್ಲ ಮಕ್ಕರ್ ಮಲ್ಪೇರಿ ಇಂಕಲ್ಲ ಕೊಡಿಯಲ್ ಬೈಲಿಗಿಲ್ಲ ಕೊಡೊಂಜಿ ಗುಂಗುರು ಗುಜಲ್ಲ ಇವು ಕೊಡೋರಿ ಫ್ರೆಂಡು ಲೆತ್ತ ಒಟ್ಟುಗು ತುಳಸಿ ಅವು ಎನ್ನೆಲ್ಲ ಕಾಪಿ ಮಲ್ದೇರೆ ನೆನಪುಂಡೆಂಗೆ ಊರಿಯರ್ದವ್ರು ಯಾಸಡ್ ಆವಡ ಇಂಚಿನೋಡ ಕಾನ್ಸೆಪ್ಟ್ ಗುರೂಜಿ ಫ್ರೆಂಡ್ ಪನ್ಲೆಕ್ಕನೆ ಕಾನ್ಸೆಪ್ಟ್ ಬಾರ್ ಲಾಯ್ಕದ ಕಾನ್ಸೆಪ್ಟ್ ಐನು ಕೊಡಲ್ಲ ಪ್ರೆಸೆಂಟೇಷನ್ ಒಂಜಿ ಫ್ರ್ಯಾಕ್ಷನ್ ಆಫ್ ಸೆಕೆಂಡ್ ಕಾಮಿಡಿ ಪಂಡಿ ಕೂಡಲೇ ಅವು ಹತ್ತು ಸುಲಭಡು ಜನಕ್ಲೇನು తెలిపారే ಒಂಜಿ ಫ್ರ್ಯಾಕ್ಷನ್ ಆಫ್ ಸೆಕೆಂಡ್ ಒಂಜಿ ಸೆಕೆಂಡು ಅಂಚಿಂಚಾಂಡಲ ಪಂಚಿಪೋವು ಬಟ್ ನಿಖಲ್ನ ನಾಲ್ಜಂತ ಪ್ರೊನೌನ್ಸಿಯೇಷನ್ ಐದು ಬೊಕ್ಕ ಡೈಲಾಗ್ ಡೆಲಿವರಿ ಟೈಮಿಂಗ್ ಮಾತ್ರ ಮಿಸ್ ಆಂಡ್ಮುಳು ಡೆಲಿವರಿ ಟೈಮಿಂಗ್ ಬಂದುಂಡು ಇತ್ತ ತುಳಸಿನಲ್ಲವಡು ನಮ್ಮ ಜೂನಿಯರ್ ಕೊಡಿಯಲ್ ಬೈಲ್ನವಡು ಅರ್ನ ಕರೆಕ್ಟ್ ಇತ್ತನು ಏರು ನಮ್ಮ ಏನಪ್ಪದಾರೆ ಅಕ್ಷಯ್ನ ಟೈಮಿಂಗ್ ಲಾಯ್ಕೊಂಡು ನನ್ನೆಲ್ಲ ಅವು ಮಸ್ತ್ ಇಂಪ್ರೂವ್ ಆಗೋ ಚಾನ್ಸ್ ಉಂಡು ಎಡ್ಡೆಂಡು ಟೈಮಿಂಗ್ ಪನ್ಪಿನ ರೀತಿ ಎಡ್ಡೆಂಡು ಬಟ್ ಒಂಜಿ ಸೆಕೆಂಡ್ ಅವು ಆ ಕಾಮಿಡಿ ಕೊರ್ಪಿನ ಫ್ರ್ಯಾಕ್ಷನ್ ಆಫ್ ಸೆಕೆಂಡ್ ಅವೇನು ಇಂಪ್ರೂವ್ ಮಲ್ತನ ನಿಕ್ಲು ಇರುವೆಲ್ಲ ಎಡ್ಡೆ ಮಲ್ದಾರೆ ಬಟ್ ಕಾನ್ಸೆಪ್ಟ್ ಅವು ಎಡ್ಡೆ ಒಂಜಿ ಶಾಲೆದ ವಿದ್ಯೆಗಳ ಬೊಕ್ಕ ವೈದ್ಯಕೀಯ ವ್ಯವಸ್ಥೆಗಳ ಸರ್ಕಾರ ಹೆಚ್ಚ ಗಮನ ಕೊರ್ದು ಬಾಕಿದೆ ಕೊರಂದೆ ಈ ಪಾಪದಕ್ಲಿ ಮಸ್ತ್ ಹೆಲ್ಪ್ ಆಪುಂಡು ಪನ್ಪಿನ ಒಂಜಿ ಕಾನ್ಸೆಪ್ಟ್ ನಿಜವಾದ್ಲ ಎಡ್ಡೆ ಕಾನ್ಸೆಪ್ಟ್ ಒಂಜಿ ಶಾಲೆಗೆ ಒಂಜಿ ಬಾಲೇನು ರಡು ಮೂಜಿ ಜೋಕ್ಲಿತ್ತಂದಾಂಡು ಎಂಚ ಸೇರವನು ನಿಕ್ಲ 3 ಲಕ್ಷದ ನೆಟ್ ಗೊಬ್ಬುಡು 1 ಲಕ್ಷ ಪೋಯ್ಜ ಅವನು ಅಂಚಿನವಳು ಪಾಪದಕ್ಲಿಗೆ ಒಂಜಿ ಎಡ್ಡೆ ಇತ್ತೆ ಕನ್ನಡ ಮೀಡಿಯಂ ಪನ್ಪಿನಿ ಇಂಕಲ್ ಪೂರ ಕನ್ನಡ ಮೀಡಿಯಮ್ದೆ ಬೈದೀನಿ ಗುರು ಹತ್ತು ಯಾನು ಕನ್ನಡ ಮೀಡಿಯಮ್ದೆ ಬೈದೀನಿ ಬಟ್ ಯಾನು ಇಂಗ್ಲೀಷ್ ಪಾತಿರ್ವೆ ಆ ಪುಜಿಂದಾಲಜ್ಜಿ ಪ್ರತಿ ಒಂಜಿಲ ಆಪುಂಡು ಐತ ಒಟ್ಟಿಗೂ ಕನ್ನಡ ಮೀಡಿಯಮ್ಗೂ ನಿಕ್ಲು ಪ್ರೋತ್ಸಾಹ ಕೊರ್ಪುನಂಚಿನ ಕಾನ್ಸೆಪ್ಟ್ ಮಲ್ದಾರು ಅವು ಎಡ್ಡೆ ಸಂದೇಶ ಕೊಡ್ತಾರೆ ಬಟ್ ಕಾಮಿಡಿ ಮಿಸ್ಸಿಂಗ್
ಕಾಮಿಡಿ ಮಸ್ತ್ ಮಿಸ್ಸಿಂಗ್ ಅವು ಎಂಕ್ಲೇನು ತೆಲ್ಪದೋಡು ಇಂದುವೇ ಕಾನ್ಸೆಪ್ಟ್ ತೆಲ್ಪಾರ ಆಪಜಿಂದಿಚ್ಚಿ ಖಂಡಿತ ತೆಲ್ಪವಲ್ಲಿ ಈ ಕಾನ್ಸೆಪ್ಟ್ ಕಡೆ ಬಟ್ ಕಾಮಿಡಿ ಮಲ್ಪೆರ ಪೈರವಲ್ಲಿ ತನ್ನಾತಿಗೆ ಕಾಮಿಡಿ ಆವೋಡು ನಮ್ಮ ಮಲ್ಪೆರ ಪೋಂಡ ಕಾಮಿಡಿ ಆಪುಜಿ ತನ್ನಾತಿಗೆ ಕಾಮಿಡಿ ಆವೋಡು ಆ ಬಾಡಿ ಲ್ಯಾಂಗ್ವೇಜ್ ಕಾಮಿಡಿ ಆವೋಡು ಬೊಕ್ಕ ಟೈಮಿಂಗ್ ಡೈಲಾಗ್ ಡೆಲಿವರಿ ಟೈಮಿಂಗ್ ನೇನು ಜಾಸ್ತಿ ಗಮನ ಕೊರಲೆ ನೆಕ್ಸ್ಟ್ ಕಾನ್ಸೆಪ್ಟ್ ಎಡ್ಡೆ ಮಲ್ತೊಂದು ಬಲೆ ಆಲ್ ದ ಬೆಸ್ಟ್ ಎಡ್ಡೆ ಆತ ಜಿಂದಿಜ್ಜಿ ಗುಡ್ ಲಕ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು. ಅಣ್ಣರು ಬೇಗಡೆ ಮಾತೆರಗ್ಲ ಅಚ್ಪ ಕೊರ್ರೆ ಒಲ್ಲೇರು ಅಚ್ಪ ಬಂಡ ತಪ್ಪೆ ನೋಡೊಂದಿಜ್ಜಿ ಅರ್ನ ಅಚ್ಪನೇ ನಾಟಕ ಬೇಗಡೆ ಬರ್ರಂಡು ಇದೆ ಇರಡೆ ಕೇಳಣ್ಣ ಈ ನಾಟಕೊಲೆಡು ಹಾಸ್ಯ ಕನ್ನಡ ಒಂಜೊಂಜಿ ಪಾತ್ರಲು ವಿಶೇಷ ಒಂಜಿ ಪೆದ್ದನ ಪಾತ್ರ ಬುಲ್ಲೆ ಒಪ್ಪರೆಯವು ಅತ್ತಂದಂಡ ಕೆಪ್ಪನ ಪಾತ್ರ ಒಪ್ಪರೆಯವು ಭೂಬಣ್ಣೆ ಒಪ್ಪರೆಯವು ಒಂದು ಬರೀ ಎಂಚ ಈ ಹಾಸ್ಯನ್ ಕನ್ನಡ ಸಾಧ್ಯ ಹಾಸ್ಯ ಅವು ವಾಸ್ತವ ತೂದೆ ಬರೀತೀನಿ ನವೀನನ್ನ ಅವು ಅಂಚಿನ ಪಾತ್ರಲು ತೂದೆ ಅವು ತರಕ್ಕೆ ಬೈದೀನಿ ಇತ್ತೆ ಭೂಬಣ್ಣೆ ಅವಡು ಆ ವ್ಯಕ್ತಿಯನ್ನು ಮೀಟ್ ಆತೆ ತಿಕ್ಕದೆ ಪಾತಿರ್ದೆ ಭೂಬಣ್ಣಾಗ ಇಂಚಿನ ಎಡಪದಲ್ಪ ಒಂಜಿ ಏನು ಕಾರಾಳ ಏನಪ್ಪ ಒಂಜಿ ಅಜ್ಜರ್ತಿ ಕೆರೆಂಕ್ ಅರಡಕ್ಕಲ್ಲೊಂದು ಪಾತಿರ್ನಾಗ ಅವು ಸದ 2-3-4 ಡೈಲಾಗ್ ನವೀನ್ ಪಟೇಲ್ ಪನ್ಪಿನ ಅವು ಅರ್ನಾನೇ ಡೈಲಾಗ್ ಅವು ಒರಿಜಿನಲ್ ಒರಿಜಿನಲ್ ಭೂಬಣ್ಣಿ ಸೇಮ್ ಅರ್ ಬೊಲ್ದು ಕುಜಾಲ ಅದು ಮುಂಡಸ್ ಕಟ್ಟದು ಹೆಂಗೆ ಅಪ್ಪಗನೇ ಬೈದಿನ ಆ ಪಾತ್ರ ಬರ್ಬೋದು ಬುಲ್ಲೆಲ್ಲ ಹಂಚಿನಿ ಪ್ರತಿ ಒಂಜಿ ಕ್ಯಾರೆಕ್ಟರ್ಲ ವಾಸ್ತವಡು ನಂಗೆ ತುಯರ್ ತಿಕ್ಕಿನೇ ಮಲ್ದಿನತ್ತಂದೆ ಅಂಚಾದವು ವೇದಿಕೆ ಬಂದಾಗ ನ್ಯಾಚುರಲ್ ಅವು ನ್ಯಾಚುರಲ್ ತೋಜು ಐಕ್ ತಕ್ಕ ಕಲಾವಿದರು ಇತ್ತೆ ನವೀನ್ ಪಟೇಲ್ ನಂಚಿನ ಕಲಾವಿದೆ ಅವು ಆ ಪಾತ್ರದ ಉಲೈ ಪುಗ್ವಿ ఆయన టైమింగ్ లంచనే కొంచెం అద్భుత కళావిదే నవీన్ పటేల్ ಖಂಡಿತ ಖಂಡಿತ ಭೋಜರಾಜು ಮಂಜೂರು ಅಂಚನೆ ಆ ಅಕ್ಕಲ ಟೈಮಿಂಗ್ ಸೆನ್ಸ್ ಬಹುಶಃ ಅವು ನಮ್ಮ ಚಾಪರ್ ಕತ್ಕೊಂಡು ನೋಡಿ ಬತ್ತಿನ ಪ್ರತಿಯೊರಿಯಾಗಲ ಯಾನು ಅವೊಂಜಿ ಫ್ರ್ಯಾಕ್ಷನ್ ಆಫ್ ಸೆಕೆಂಡ್ ಕಾಮಿಡಿ ನೆಂಚ ಪ್ರೆಸೆಂಟ್ ಮಲ್ಪನೊಂದು ಯಾನು ಪಂಡು ಕೊರಪೆ ಬಹುಶಃ ನೆಟ್ಟಿತ್ತಿನ ಪೂರ ಕಲಾವಿದರ್ಲ ಹೆಚ್ಚಿನ ಅಕ್ಲು ಪೂರ ಚಾಪರ್ ಕತ್ತೊಂಡು ಬೈದೇರು ಅಕ್ಲಿಗೆ ಪೂರ ಅವು ಅಂದಾಜಾದಪ್ಪು ಯಾನು ಆ ಟೈಮಿಂಗ್ ಬತ್ತಿನ ಯಾನು ಬಡ್ಪುಜಿ ಇವನ್ ಶೋಭರಾಜ ಅವಾರ್ಡ್ ಪ್ರತಿಯೊರ್ಲ ಪೂರ ಬುಲ್ದಿನ ಅಕ್ಲೆ ಇಪ್ಪುನು ಬುಲ್ತದೇರು 5 ಬಕ್ಕಾಕ್ಲೆ ಗೊತ್ತಾನ ಟೈಮಿಂಗ್ ದಾದ ಅಂದು ಯಾ ನವೀನ್ ಮುಕ್ಲೆ ಪನ್ಪನು ಅವೊಂಜಿ ಆ ಸೆಕೆಂಡು ಆ ಟೈಮ್ ಒಂದು ಡೈಲಾಗ್ ಪ್ರೆಸೆಂಟ್ ದ ಟೈಮ್ ಉಂಡತ್ತೆ ಅವೇನೊಂಜಿ ಕಲ್ಪಲೆ ನಿಕ್ಲು ಅದ್ಭುತ ಕಲಾವಿದರ ಆಪರ್ ಖಂಡಿತವಾದ ಮಾತೆರ್ಲ ಗುಡ್ ಲಕ್ ಹಾಸ್ಯ ನಂಗೆ ಕೇಂದ್ರ ಖುಷಿ ಆಪುಂಡು ತೆಲ್ಪರೆ ಖುಷಿ ಆಪುಂಡು ಆ ಹಾಸ್ಯ ನಾಟಕ ಬರೆಯವರೆ ಆತೆ ಭಂಗ ಉಂಡು ಒಂದು ಮಾತೆರಿಗಳ ಗೊತ್ತಿತ್ತಿನ ಚಿತ್ತಿನ ಸಂಗತಿ ಒಂಜಿ 2 ನಾಟಕ ಬರೆಪಿನೇ ಮಲ್ಲ ಸಾಧನತಿನ ಸಂಗತಿಯಿಂದ ಆಪುಂಡು ಈ 50 ವರ್ಮ ನಾಟಕ ಕೊಡ್ತಾರೆ ಒಂಜಿ ನಾಟಕ ಬರೆಯಟ್ಟು ಏತ್ ಸಮಯದಾಗುಂಡು ಯಾನು ಬರೆಪಿನ ಅವಸ್ಥೆಗೆ ಎಂಡ ಅವು ಎಂಕೆ ಗೊತ್ತು ಆಡಲಿ ಒಂಜಿ 15 ದಿನ ಬುಡ್ಚಿ ಬಟ್ ಒಂಜಿ ವಸ್ತು ಎನ್ನ ಮಂಡೆಡ್ ತಿರ್ಗೊಂದೆ ಪುನು ಒಂಜಿ ವಿಷಯ ಆತೆ ಉಪ್ಪುನು ಬರೆಯರಕುಲ್ನಾಗ ಬಟ್ ಐಕ್ ಪಾತ್ರಲು ಆಮೇಡ್ದು ಪಾತ್ರಲು ಪೂರ ಮಂಡೆಡ್ ದಿಂಜಾದಪ್ಪೆ ಇನ್ನೇನು ಕನೋಡು ಈಗ ಪಾತ್ರ ಕನೋಡು ನವೀನನ್ನ ಕನೋಡು ನೆಕ್ಸ್ಟ್ ಒಂಜಿ MC ಅದು ಅಂಚ ಒವ್ವನು ಪ್ರತಿಯೊಂಜಿ ಪಾತ್ರ ತೂಯಿನ ಪಾತ್ರ ಎನ್ನ ಮಂಡೆಗೆ ದೇತೊಂದು ಆ ಪಾತ್ರಲು ಐಕ್ ಜಾಯಿಂಟ್ ಆಪುನು ಬಟ್ 1 ಲೈನ್ ಎನ್ನ ಮಂಡೇಡಿ ಯಾಪಲ ಒಪ್ಪುಂಡು ಇತ್ತೆ ಪದಾರ್ಥ ಜಾವಡು 1 ಲೈನ್ ಎನ್ನ ಮಂಡೇಡಿತ್ತು ಇಂಚ ಅವಲ ತೂತಿನ ಘಟನೆ ಈರು ದೂರ ಯಾನು ತೂತಿನ ಘಟನೆವು ವಿಶ್ವನಲ ನೇತ್ರನ ಪಾತ್ರ ಯಾನು ತೂತಿನ ಘಟನೆ ಅವನಿ ಕಣ್ಣನಿ ಬಡಿದಿನ ಒಂಜಿ ಒಲ್ತಾಲ್ ಎತ್ತೊಂದು ಬತ್ತದು ಕುಲ್ಲಾದ ಅಲ್ಲಿಗೆ ವಾನಮ್ನೆ ಮಾತಾಲಿನ ಟಾರ್ಚರ್ ಮಲ್ಪೆ ಎಂದು ಈರು ದೂರದ ತೂದು ಪರ್ನಿಕ್ಲಿ ಈರು ದೂರ ಅವು ಪ್ರತಿ ಒಂಜಿ ಘಟನೆಲ ತೂತಿನ ಘಟನೆಲು 1 ಲೈನ್ ಒಂಜಿ ಸ್ಟೋರಿ ಆವಡೊಂದಾಂಡ ಒಂಜಿ ಗಾದೆ ಅವು ಒಂಜಿ ಗಾದೆ ಒಂಜಿ ಕತೆ ಇರೋ ಒಂಜಿ ಹಿರಿಯಾಕಲು ಪಂಡೇರು ಒಂಜಿ ಇಲ್ಲಲು ರಡ್ಡು ಇಲ್ಲಲು ಬೆತೆ ಬೆತೆ ಗಿಳಿ ಒಂಜಿ ಗಿಳಿ ಮಾತೆರೆಲ್ಲ ವೆಲ್ಕಮ್ ಮಲ್ಪುನು ಬಲೆ ಕುಲ್ಲೆ ಕುಡೊಂಜಿಲ್ಲದ ಗಿಳಿ ಬಲಮೆ ಕುಲ್ಮೆ ಬಲಮೆ ಉಲೆ ಬಲಮೆ ಮರಲ ಮಂಗ ಬಲ ಕುಲ್ಲು ಇಂಚ ಬಂದ್ಬಿಡು ದಯಪಣ್ಣ ರಡ್ಡು ಇಲ್ಲದ ಸಂಸ್ಕಾರ ಅಂಚಪ್ಪುನು ಈ ಇಲ್ಲಲು ಎಡ್ಡೆ ಸಂಸ್ಕಾರ ಉಂಡು ಆ ಗಿಳಿ ಅವೇನೇ ಕಲ್ತನು ಈ ಇಲ್ಲಲು ಸಂಸ್ಕಾರ ಎಡ್ಡೆ ಹೆಚ್ಚಿ ವರ್ಷಾದಿನ ಬ್ಯಾಡ್ ವರ್ಡ್ಸ್ ಅವು ಒಂದು ನೆರೊಂದು ಪತ್ತೊಂದು ಗಲಾಟೆ ಆ ಇಲ್ಲದ ಗಿಳಿ ಅವೇನೇ ಕಲ್ತಂದು ಅವೇ ನಮ್ಮ ಕಾವೇರಿ ಪಂಪಿನ ಡ್ರಾಮಾ ಅಂಡ್ 1 ಲೈನ್ ಒಂಜಿ ಕತೆ ಆ ಬಾಲೆ ಎಂಚ ಮಲ್ಲಾನಾಗ ಎಂಚ ಐಕ್ ಪ್ರಬುದ್ಧತೆ ಬರಡುಂದಾಂಡ ಸಂಸ್ಕಾರ ಇಲ್ಲಲು ಆ ಜೋಕ್ಲೆಗೆ ಕೊರ್ನ ಮಾತ್ರ ಅವೇ ಸಂಸ್ಕಾರ ಬರ್ತೀನಿ ಜೋಕ್ಲೆಗೆ ಇತ್ತೆ ಮೊಬೈಲ್ ಕೊರೊಂದುಲ್ಲೇರು ಜೋಕುಲ್ನ ಕೈಟು ಒಣಸುಂಡು ಅಪ್ಪಮ್ಮನಕ್ಲು ಉಣ್ಣಾಗ ಬಾಲ್ದಾಗ ಇಟ್ಟು ಮೊಬೈಲ್ ಕೊಡ್ಪೇರು ಬಾಲೆ ಉಪದ್ರ ಕೊಡ್ಕೊಂಡು ಅವೇತ್ ಎಫೆಕ್ಟ್ ಆಪುಂಡು ಬಂದು ಬಕ್ಕ ಗೊತ್ತಾಪಿನಿ ಅವೇ ಇತ್ತೆ 60 ಮಾತೆರ್ಲೆನ್ನೆರಿಂದು 60 ಅವು 60 ಆ 60 ಅತ್ತ ಒಂಜಿ ಭದ್ರವಾಯಿನ ಒಂಜಿ ಬಲವಾಯಿನ ಕತೆ ಉಂಡಾಯ್ತ ಪಿರವಡು ಒಂಜಿ ಬೇನೆ ಉಂಡು ಆ 60ದ ಪಿರವಡು ಅವೇನು ಪ್ರೆಸೆಂಟ್ ಮಲ್ತಂದುಲ್ಲ ನೆಕ್ಸ್ಟ್ ಎಂಕಲ್ನ ಅಶ್ವನೆ ನಾಟಕ ಸಲ್ಮೆಲು ಒಂಜಿ ಡಾಕ್ಟರ್ನ ಪಾತ್ರ ಕೇಳಲೆ ಕಾಣೆ ಇತ್ತೆ ಕೊಡೊಂಜಿ ಡಾಕ್ಟರ್ ಆಮರ್ಗಿಳ್ಳೆ ರಾಡಕೇನಗ ಜಿತೇಶ್
ಯಾನು ಸುಮಾರು ಸಮಯ ತಗೊಂದಿಲ್ಲ ಮಾತ್ರ ಇನಿ ಇತ್ತೆ ಪಂಡಿ ಬೊಕ್ಕ ಇತ್ತೆ ಒಂಚೂರು ವಿಜಯ ಇರ್ಲಿಕ್ಕೆ ತೋಜು ಅದು ತುಳಸಿನ ಕಾಪಿ ಕಾರ್ಡ್ ಅದು ತೂದಿತ್ತೆ ಮಾತ್ರ ಇರೇನು ಅವು ಆ ಆ್ಯಂಗಲ್ಡ್ ತೂದಿತ್ತು ಇತ್ತೆ ಆ ಆ್ಯಂಗಲ್ ತುಂಡ ಅಂದು ವಿಜಯ ಇರ್ಲಿಕ್ಕೆ ತೋಜುವರು ಮಾತ್ರ ಅವೇ ವಿಜಯರ್ನ ಇಮಿಟೇಟ್ ಮನ್ಪುನ ಬಂಡೆ ಅನ್ನು ವಿಜಯರ್ನ ಆ್ಯಕ್ಟಿಂಗ್ ತುತ್ತುಜಿ ಅನ್ನು ಅಂಚ ಗೊತ್ತುಜಿ ಎಂಕಲ್ ಹಾಂ ಎಂಕಲ್ ಅದು ಓ ಒಂಜಿ ಪಿಕ್ಚರ್ಡ್ ಒಂಜಿ ವಿಲನ್ ತೂತೆ ಅನ್ನು ಮಲ್ದರ್ ಕಟಪಾಡಿ ಕಟ್ಪಾಡಿ ಕಟ್ಟಪ್ಪ ಕಾನ್ಸೆಪ್ಟ್ ಎಡ್ಡೆತ್ತಂಡು ಇಲ್ಲ ಕಾಮಿಡಿಲ ಎಂಕ್ ಖುಷಿ ಆಂಡ್ ಸುಮಾರು ಅವ್ಲು ಪಂಚಸ್ ಇತ್ತಂಡು ಒಂಚೂರು ಡ್ರಾಬ್ಯಾಕ್ ಬಂಡ ಅಂದೆ ಜಿತೇಶ್ನ ಡೆಲಿವರಿ ಒಂಚೂರು ಸಾಫ್ಟ್ ಆಂಡ್ ಒಂಚೂರು ಲೈವ್ಲಿ ಆದಿತ್ತಂಡ ಬೊಕ್ಕಲ ಶೋ ಕೊಡು ಬೈದು ತುಳಸಿ ಆಸ್ ಯೂಶುವಲ್ ಎಡ್ಡೆ ಮಂದಾರು ಡೆಲಿವರಿಲಿ ಎಡ್ಡೆ ಆಯ್ತಂಡೆ ಅಕ್ಷಯ್ನೆಲ್ಲ ಎಡ್ಡೆ ಆಯ್ತಂಡೆ ದೀಕ್ಷಿತ ಎಡ್ಡೆ ಮಂದಾರು ಆ್ಯಕ್ಟಿಂಗ್ದ ವಿಷಯದಲ್ಲ ಒಂದಿಚ್ಚಿ ಭಾರಿ ಪೊರ್ಲಾತನ ಆಲ್ ದಿ ಬೆಸ್ಟ್ ಮಾತ್ರ ತುಳಸಿ ಹೊರ ಕಾಪಿ ಕಾರ್ಡ್ನ ಒಂಜಿ ಸ್ಟಾರ್ಟ್ ದುಮ್ಮು ಮಲ್ತೊಂದಿತ್ತು ಒಂಜಿ ಡೈಲಾಗ್ ಡೈಲಾಗ್ ಇಜ್ಜಿ ಸರ್ ಆರ್ಲಕ ತುಳಸಿ ಆಪುಂಡಿ ಒಂಜಿ ಡೈಲಾಗ್ ಸತ್ಯ ಆರ್ಲಕ ಪಾತ್ರ ಈರ್ನ ಬೀರೆಲ್ ಮಂಡೆಗೆ ಓತುಜಿ ನನ್ನ ಇಜ್ಜಿ ಸರ್ ಡೈಲಾಗ್ ಪಾತಿರ್ತೀನಿ ನಡ್ತೊಂದಿತ್ತು ನೀವು ಮಾತ್ರ ಅರೆ ಗೊತ್ತುಂಟು ಅರೆ ತಿರ್ಗರ ಬರೋಣ ಡೈಲಾಗ್ ಅಕ್ಷಯ್ ಬಂದ್ಬೇರಿಗೆ ಎಪ್ಪಲ ಆಲೋಚನೆ ಅನ್ಬಿಡ್ಮೆ ನವೀನೇ ತಂಬೆ ಅಕ್ಷಯ್ ಇಟ್ಲ ಮಂದಾರ ಕಾಪಿ ಕಾರ್ಡ್ ಇತ್ತ ಈ ಸರ್ತಿ ಮಾತ್ರ ಚಾನ್ಸ್ ಕೆಲಕ್ಲೆಗುಂಡು ಈ ಸರ್ತಿ ತುಲ್ಲಿ ಒಂಜಿ ಕಾಪಿ ಕಾರ್ಡ್ನ ಇರೇಗಿ ಇತ್ತ ದೇವಣ್ಣೆ ಪಂಡೇರು ಇನ್ನು ಮಂಡ್ಯಡ್ ಒಂಜಿ ಪೋಪುಂಡು ಕೆಲಸತಿ ನವೀನೇರು ಒಂಜಿ ಆ್ಯಂಕರ್ ಮನ್ಪೋಡು ನವೀನೇರಿಗೆ ಒಂಜಿ ಚಾನ್ಸ್ ಉಂಡು ಹಚ್ಪದ ಇಟ್ಟು ಒಂಜಿ ಸೆಕೆಂಡ್ ಇಡೀ ತೆಲ್ಗೆ ಆಯ್ತು ನಂಗೆ ಕಾಪಿ ಕಟ್ನ ಆ್ಯಕ್ಷನ್ ಆಲ್ ದಿ ಬೆಸ್ಟ್ ಎಡ್ಡಾಯ್ತು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸರಿ ಮಾತಿರಕ್ಲ ಒಂಜೇ ಪಾತ್ರೆಡು ಸೊಲ್ಮೆನ್ ಪನೊಂದು ಇನಿತಿ ಆಗಿಡ್ದಾಗಪ್ಪ ಸೊಲ್ಮೆನ್ ಬಲತಲಿ ಬಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಬಾಲೆ ಬೂರ್ದು ಬೂರ್ದು ತಲಿಪುಲೆ Tali pale, del borile.